ಹರೇ ಕೃಷ್ಣ ಮಾತೆರೆಗ್ಲ ಕ್ಲಾಸ್ ಬತ್ತು ನಂಚಿನ ಮಾತ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ್ಮ ಎಲ್ಲಂಜಿ 14 ತಾರೀಕಿಗ ಬರ್ಪುನಂಚಿನ ಏಕಾದಶಿ ಆ ಏಕಾದಶಿದ ಪುದರೆ ಸಫಲ ಏಕಾದಶಿ ಅಂಚನೆತ್ತ ಮಹಿಮೆನ ಪದ್ಮಪುರಾಣ ಅಂಚನೆ ಭವಿಷ್ಯ ಉತ್ತರ ಪುರಾಣ ನಮಕ್ ತೆರಿಪಾದ ಕೊರ್ಪುಣ ಅಂಚದ ಬಾರಿ ಪೊರ್ಲುದ ಕತೆ ಬರ್ಪುಣ ಅಂಚದ ಆ ಕತೆನ ನಮ್ಮ ಇಣಿತ ಕ್ಲಾಸ್ಡ್ ತುಯರೊಳ್ಳ ಅಂಚದ ತುಲೆ ಯುಧಿಷ್ಠಿರ ಮಹಾರಾಜರ ಭಗವಾನ್ ಶ್ರೀಕೃಷ್ಣಡ ಪ್ರಶ್ನೆ ಕೇನ್ವೇರಿಗೆ ಅಂಚದ ಭಗವಂತಡ ಕೇನ್ವೇರಿಗೆ ಓ ಎನ್ನ ಪ್ರೀತಿದ ಪ್ರಭು ಶ್ರೀಕೃಷ್ಣ ಪೌಷ ಪಣ ಡಿಸೆಂಬರ್ ಬೊಕ್ಕ ಜನವರಿ ತಿಂಗೊಳ್ಡು ದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿತ ಪುದರೆಂಚಿನ ಅಂಚದ ಪದ್ನಾಜೆ ಕವೆ ಏಕಾದಶಿ ಪದ್ನಾಜೆ ಕೆಲವರು ಕನ್ಫ್ಯೂಸ್ ಆದುಪ್ಪೇರು ಪಣ 15 ಪನ್ಪೇರು ಕೆಲವರು ಅಂಚ ನಿಜವಾದ್ಲ ಪಣ ಏಕಾದಶಿ ಓ ತಿಥಿಕ್ ಟೆಚ್ ಆಪುಣ ಆ ದಿನ ಏಕಾದಶಿ ಪತ್ತೋಡು ಪದ್ಮಪುರಾಣ ಅಂಚೆನೆ ಗರುಡ ಪುರಾಣ ನಮಕ್ ಪನ್ಪುಂಡು ಹರೇ ಕೃಷ್ಣ ಓಕೆ ಮಾತಾಜಿಲ ಪಂಡೇರ್ ಕನ್ಫ್ಯೂಸ್ ಅಂಚದ ಐಕೋಸ್ಕರನೇ ನಮ್ಮ ಇನ್ನಿತ ಕ್ಲಾಸಡ್ ಆ ವಿಷಯ ತೆರೆಯೋನೇರುಳ್ಳ ಅಂಚದ ವಾ ಟೈಮು ಏಕಾದಶಿ ಸ್ಟಾರ್ಟ್ ಆಪುಂಡು ಅಂಚದ ಪುರಾಣಲು ಭಾರಿ ಸ್ಪಷ್ಟವಾದ ನಮಕ್ ನೆತ್ತ ವಿವರಣೆಯನ್ನು ಕೊರ್ಪುಂಡು ಹರೇ ಕೃಷ್ಣ ಅಂಚದ ತುಲೆ ಈ ಪ್ರಶ್ನೆ ಯುಧಿಷ್ಠಿರ ಮಹಾರಾಜರ ಏಡಕ್ಕೇನ್ವೇರ ಭವಿಷ್ಯೋತ್ತರ ಪುರಾಣದ ಯುಧಿಷ್ಠಿರ ಮಹಾರಾಜರು ಭಗವಾನ್ ಶ್ರೀಕೃಷ್ಣಡನೆ ಪ್ರಶ್ನೆ ಕೇನ್ವೇರು ಅಂಚದ ನಮ್ಮ ಪಕ್ಷ ಪಂಪುನ ವಿಷಯ ನಮ್ಮ ಕೋಡೆದ ಕ್ಲಾಸ್ಡ್ಲು ಅಂತ ಚರ್ಚೆ ಮಂತಿತ್ತ ಪಣ ನೆತ್ತ ಈ ಪಕ್ಷ ತಿಥಿ ಬೇತೆ ಬೇತೆ ವಿಷಯದ ಚರ್ಚೆ ಶಾಸ್ತ್ರಡ್ ಬರ್ಪುಂಡು ಅಂಚದ ತಿಂಗೊಳುಗೋ ಮಾಸ ಅನ್ ಪನ್ಪೇರು ಅದೇ ಅಂಚದ ತಿಂಗೊಳುಗೋ ಮಾಸ ಅನ್ ಪನ್ಪೇರು ಒಂಜಿ ಮಾಸಡ್ ರಡ್ಡ್ ಪಕ್ಷ ಬರ್ಪುಂಡು ಪಕ್ಷ ಪಂಡ ತಿಂಗೊಳ್ ಡಿವೈಡ್ ಆಪುನೆ ತಿಂಗೊಳ್ ರಡ್ಡಾದ ಭಾಗ ಆಪುಂಡು ಅಂಚದ ಶುಕ್ಲ ಪಕ್ಷ ಬೊಕ ಕೃಷ್ಣ ಪಕ್ಷ ಅಂಚದ ಸುರುತ 15 ದಿನನು ಶುಕ್ಲ ಪಕ್ಷ ಅಂತ ಪನ್ಪೇರು ಬೊಕ್ಕದ 15 ದಿನನ ಕೃಷ್ಣ ಪಕ್ಷ ಅಂತ ಪನ್ಪೇರು ಅಂಚದ ಒಂಜಿ ಮಾಸಡ್ ತಿಂಗೊಳ್ಳು ರಡ್ಡ್ ಪಕ್ಷ ಬರ್ಪುಂಡು ನಮಗೆ ಗೊತ್ತುಂಡು ನಮ್ಮ ಕೋಡೆಲ್ಲ ತೂದಿತ್ತ ಈ ವಿಷಯ ಚೂಡು ಚರ್ಚೆ ಮಂತಿತ್ತ ಅಂಚೆನೆ ಐಕೋಸ್ಕರ ಯುಧಿಷ್ಠಿರ ಮುಲ್ಪ ಪ್ರಶ್ನೆಗೆ ಏನೊಂದುಲ್ಲೇರು ಪೌಷ ಪಣ ಡಿಸೆಂಬರ್ ಜನವರಿ ತಿಂಗೊಳ್ದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿತ ಪುದರೆಂಚ ಐನ್ ಎಂಚ ಆಚರಣೆ ಮನ್ಪೊಡು ಬೊಕ್ಕ ಪವಿತ್ರ ದಿನತ್ತಾನಿ ವಾ ದೇವತೆನ ಪೂಜೆ ಮನ್ಪೊಡು ತುಲೆ ಭಾರಿ ಪೊಲ್ಲುದ ಪ್ರಶ್ನೆ ಅಂಚದು ಓ ಜನಾರ್ದನ ಯಾನ್ ಐನ್ ತೆರಿಯೋನೆರೆ ಇಚ್ಛೆ ಮಂತೊಂದುಲೆ ದಯದೀದ ಈ ವಿವರಣೆ ಎಂಕ್ ಸಂಪೂರ್ಣವಾದ ತೆರಿಪಾಲೆ ಅಂಚದು ಓವೇ ವ್ರತ ಪತ್ತುನಗೆ ನಮ್ಮ ತಿರಿಯೋಡಿಗೆ ಆ ವ್ರತದ ಬಗ್ಗೆ ಐಕೋಸ್ಕರನೇ ಈ ಮಹಾತ್ಮೆ ನಮ್ಮ ತೆರಿಯೋಡು ಅಂಚತ್ತುಲೆ ಮಹಾತ್ಮೆನ ತೆರಿದು ಏಕಾದಶಿ ಏರ್ ಪತ್ವೇರ್ ಗೊತ್ತು ನಾಕ್ಲೆ ಪೂರ್ಣ ಪ್ರಯೋಜನ ಪ್ರಾಪ್ತಿ ಆಪುಣು ಅಂಚದು ಇದನ್ ಪುರಾಣ ಪನ್ಪುಣ ಐಕತುಲೆ ಭಗವಂತ ಬಾರಿ ಪೊರ್ಲೋಡು ಮುಲ್ಪ ಉತ್ತರನ ಕೊರೊಂದು ಪೋಪೇರು ಮಸ್ತ್ ವಿಸ್ತಾರವಾದ ಪನ್ಪೇರು ಯುಧಿಷ್ಠಿರನ ಪ್ರಶ್ನೆಲ ಅಂಚೆನೆ ಉಂಡು ಡಿಟೇಲ್ ಆದ ಪನ್ಲೆ ಎಂಕ ದಯದೀದ್ ಈ ವಿವರಣೆಲೆ ಎಂಕ ಸಂಪೂರ್ಣವಾದ ತೆರಿಪಾಲೆ ನೈಕ್ ಭಗವಂತ ಕೃಷ್ಣ ದೇವೋತ್ತಮ ಪರಮಪುರುಷನ ಶ್ರೀಕೃಷ್ಣ ಉತ್ತರ ಮನ್ಪೇರು ಓ ರಾಜಶ್ರೇಷ್ಠ ಈ ಕೇನೆರೆ ಇಚ್ಛೆ ಮಂತನೇಡ್ದು ಯಾನ್ ನಿಕ್ ಪೌಷ ಪಂಡ ಕೃಷ್ಣ ಏಕಾದಶಿತ ವೈಭವನ ಸಂಪೂರ್ಣವಾದ ವಿವರಿಸವೆ ಎನ್ನ ಭಕ್ತೆ ಏಕಾದಶಿತಾನಿ ಪೂರ್ಣ ಉಪವಾಸನ ಆಚರಿಸವನೇಡ್ದು ಎಂಕ್ ಏತ್ ಸಂತೋಷ ಆಪುಂಡ ಆತ್ ಸಂತೋಷಗೆ ಯಜ್ಞ ಇಜಿನ ದಾನ ಹಿಡ್ದಲ ಆಪುಜಿಗೆ ಅಂಚಾಯ್ನೆಡ್ದ ಅವರ ಒರಿಯೆ ತನ್ನ ಸಾಮರ್ಥ್ಯಗ ಅನುಗುಣವಾದ ಹರಿ ದಿನವಾಯಿನ ಏಕಾದಶಿತ್ತಾನಿ ಉಪವಾಸನ್ ಮನ್ಪುಡು ತುಲೆ ದೇವರೇಡಲ ಫೋರ್ಸ್ ಮನ್ಪುಜರ್ ತುಲೆ ಭಗವಂತ ನಮ್ಮಡೆ ಎತ್ತು ಪ್ರೀತಿ ಮನ್ಪೇರು ತುಲೆ ಎತ್ತು ಪೊರ್ಲು ಭಗವಂತ ಉತ್ತರ ಪನ್ಪೇರು ಅಂಜದ ಯಾನಿಕ್ ಪೂರ ತಿರಿಪಾವೆ ಡಿಟೇಲ್ ಆದು ಅಂಚದ್ ಭಾರಿ ವಿಸ್ತಾರವಾದ ತುಲೆ ಮುಲ್ಪ ಏಕಾದಶಿತ ಮಹಿಮೇನ ಭಗವಂತ ಕೃಷ್ಣ ಪನೊಂದು ಪೋಂದುಲ್ಲೇರ್ ಅಂಚದ ಈ ಏಕಾದಶಿ ಏರ್ ಪತ್ತಿರ್ತುಲೆ ಅಕ್ಲೆ ಕೃಷ್ಣಗ ಮಸ್ತ್ ಪ್ರಿಯ ಆಪೇರ್
ಏರೆಗ ಕೃಷ್ಣಗ ಇಷ್ಟ ಆವಡು ಪಂಡದುಂಡು ಅಂಚಿನಕ್ಲೆ ಏಕಾದಶಿ ಪತ್ತೊಡೆಗೆ ತುಲೆ ಎತ್ಪಂಡ ವರಹ ಪುರಾಣಡ್ ಭಗವಂತನೇ ಭೂದೇವಿಗೆ ಪನ್ಪೇರು ಏರು ಏಕಾದಶಿ ಪತ್ವೇರು ಅಕ್ಲೆ ಇಂಕ್ ಮಸ್ತ್ ಪಂಡ ಅಕ್ಲೇನ ಭಗವಂತ ಆರ್ನ ಲಿಸ್ಟ್ ಆ್ಯಡ್ ಮನ್ಪೇರು ಭಕ್ತರ್ನ ಲಿಸ್ಟ್ ಏಕಾದಶಿ ಪತ್ತುನಕ್ಲೆ ಭಗವಂತಗ ಮಸ್ತ್ ಪ್ರಿಯ ಅಂಚದ ತುಲೆ ಮುಲ್ಪ ಸ್ಪಷ್ಟವಾದ ಪನ್ನೊಂದುಲೆ ಎನ್ನ ಭಕ್ತೆ ಏಕಾದಶಿ ತಾನಿ ಪೂರ್ಣ ಉಪವಾಸನ ಆಚರಿಸವನೆಡ್ದು ಎಂಕ್ ಏತ್ ಸಂತೋಷ ಆಪುಂಡು ಪಂಡ ಆತ್ ಸಂತೋಷ ಯಜ್ಞ ಬೊಕ ದಾನ ಹಿಡ್ದಲ ಆಪುಜಿಗೆ ತುಲೆ ನಮ್ಮ ಯಜ್ಞ ಮನ್ಪಡು ದಾನ ಮನ್ಪಡು ಹಿಡ್ದಲ ಆತು ಖುಷಿ ಆಪುಜರು ದೇವರು ಏಕಾದಶಿ ವ್ರತ ಪತ್ತುನ ಪಂಡ ಕೆಲವರು ಎಂಚ ಏಕಾದಶಿ ಪಂಡ ಮಂಡೇಡ್ ತಿನ್ನಂದೆ ಕುಲ್ಲು ನಾನು ನಿಜ ತಿನ್ನದೆ ಕುಲ್ಲು ಅತ್ತು ಏಕಾದಶಿ ಪಂಡ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪುಂಡು ನಮ್ಮ ಭಗವಂತನ ಕೈತಲ್ ವಾಸ ಮನ್ಪೊಡಿ ಉಪವೃತ್ಯಸ್ಯ ಪಾಪೇಭ್ಯೋ ಆನಿ ಪೂರ ಪಾಪ ಕಾರ್ಯಡ್ದು ನಮ್ಮ ದೂರ ಒಪ್ಪೊಡಿ ಭಗವಂತನ ಕೈತಲ್ ವಾಸ ಮನ್ಪಂಡೆ ಏಕಾದಶಿ ತಾನಿ ದೇವರನ ಬಗ್ಗೆನೆ ಕೇನೋಡು ದೇವರನ ನಾಮಸ್ಮರಣೆ ಮನ್ಪೊಡು ಅಧ್ಯಯನ ಮನ್ಪೊಡು ಭಕ್ತರ್ನ ಸಂಗಡೆ ಒಪ್ಪೊಡು ಪಂಡ ಆಯ್ನಾತು ಬಾಕಿದಕ್ಲ ಸಂಘ ಮಾತ್ರ ದೂರಾಣಿ ನಮ್ಮ ಏತು ಬೋರ್ಡ್ ಆತೆ ಅಡ್ ಜಾಸ್ತಿ ನಮ್ಮೊಂದು ಮನ್ಪರ ತುಲೆ ಆ ದಿನ ಅಂಡೆಲ್ಲ ನಮ್ಮ ಅಂಚ ಉಪ್ಪೊಡಿಗೆ ತುಲೆ ಏಕಾದಶಿ ಬರ್ಪು ನಮ್ಮ ಪಾಪನ ಕಲೆಯರೆ ನಮ್ಮ ಜೀವನ ನಮ್ಮ ಕೋ ಕಷ್ಟ ಬರ್ರೆ ಬಲ್ಲಿ ನಮ್ಮ ಮಸ್ತ್ ಖುಷಿಯಾದ ಪಡ ಆ ಪಾಪನ ಕಲೆಯರೆಗೋಸ್ಕರನೇ ಭಗವಂತ ಈ ಏಕಾದಶಿನ ಮಂತೇರು ಅಂಚದ ಆತ ಖುಷಿಗೆ ದೇವರೆಗ ಯಜ್ಞ ಇಜ್ಜಿನ ದಾನ ಮನ್ಪುನ ಹಿಡ್ದಲ್ಲ ಅಪ್ಪುಜಿಗೆ ಅಂಚಾಯಿನ ಹಿಡ್ದಾವರ ತುಲೆ ಭಗವಂತ ಪನೊಂದುಲೇರ ಅಂಚಾಯಿನ ಹಿಡ್ದಾವರ ಒರಿಯೇ ಆಯನ ಸಾಮರ್ಥ್ಯಗ ಅನುಗುಣವಾದ ತುಲೆ ಕೆಲವರು ಭಕ್ತರು ಉಳ್ಳೇರು ನಿರ್ಜಲ ವ್ರತ ಪತ್ತರು ಓಕೆ ಸಾಮರ್ಥ್ಯ ಇತ್ತನೇ ಓಕೆ ನಿಕ್ಲ ಅಂಜಿನ ಶಕ್ತಿ ಉಂಡ ಓಕೆ ಪತ್ರೆ ನೋ ಪ್ರಾಬ್ಲಮ್ ಅವು ಇಜ್ಜ ಸಜಲ ಅದೇ ಖಾಲಿ ನೀರಿಗೆ ಎತ್ತೊಂದ್ಲ ಉಪವಾಸ ಮನ್ಪಲೆ ಆಯುರ್ವೇದ ಶಾಸ್ತ್ರ ಏನೇ ಪನ್ಪುಂಡು ಆಯುರ್ವೇದ ಅಂದುಂಡು ಉಪವೇದ ಆಯುರ್ವೇದ ಬೊಕ್ಕ ಧನುರ್ವೇದ ಉಪವೇದ ಬರ್ಪುಂಡು ಐಟ್ ಪನ್ಪೇರ ಅಂಚದ ನಮ್ಮ ಏಕಾದಶಿ ತಾನಿ ನೀರಿಗೆ ಎತ್ತೊಂದು ಉಪವಾಸ ಮಂತ ನಮ್ಮ ಆರೋಗ್ಯಗ ಭಾರಿ ಎಡ್ಡೆ ಅಂಚದ ನಮ್ಮ ಸಾಮರ್ಥ್ಯಗ ಅನುಸಾರವಾದ ನಮ್ಮ ಕೆಪಾಸಿಟಿ ಉಂಡ ಪತ್ತೋಲಿ ನಿರ್ಜಲ ಪತ್ತೋಲಿ ಇಜ್ಜಿಂದ ಸಜಲ ಪತ್ತೋಲಿ ಅವು ಆಯ್ಜಿನ ತುಲೆಂದು ಏಕಾದಶಿ ಸಫಲ ಏಕಾದಶಿ ನೆತಪುದರೆ ಸಫಲ ಪಂಡ ಫ್ರೂಟ್ಗೆ ತೊಂದು ಉಪವಾಸನ್ ಮನ್ಪುನ ಅಂಚದ ಭಗವಂತ ಮುಲ್ಪ ಪನ ನಮ್ಮ ಸಾಮರ್ಥ್ಯಗ ಅನುಗುಣವಾದ ಹರಿದಿನತ್ತ ಏಕಾದಶಿ ತಾನಿ ಉಪವಾಸ ಮನ್ಪುಡು ಅಂಚ ನೆಕ್ಸ್ಟ್ ಭಗವಂತ ಪನ್ಪೇರು ಓ ಯುಧಿಷ್ಠಿರ ದ್ವಾದಶಿ ತಾನಿ ಬರ್ಪುನ ಪೌಷ ಕೃಷ್ಣ ಏಕಾದಶಿತ ವೈಭವನ ಅವಿಭಾಜಿತ ಬುದ್ಧಿಡ್ದು ಪನ್ಪೆ ಎಂದು ಯಾನನಿಕ್ ಅನುಗ್ರಹಿಸವೆ ಅವಿಭಾಜಿತ ಬುದ್ಧಿಡ್ದು ಪಂಡ ಯಾನಕ್ಕೇನು ನಂಚೆನೆ ನಿಕ್ ಅನುಗ್ರಹಿಸವೆ ಪಂಡ ತುಲೆ ದೇವರನ ವಿಷಯ ಅರ್ಥ ಮಂತೊಂಡಲ್ಲ ದೇವರನ ಕೃಪೆ ಬೋಡು ಓಕೆ ಮಾತೆರೆಗ್ಲ ತಿಕ್ಕುಲ್ನ ಇಜ್ಜಿ ಅವಕಾಶತೆ ಪೊರ್ಲೋಡ್ ತೋಡಿ ಮಾತೆರೆಗ್ಲ ಒಪ್ಪುಂಡು ಹಿಂಗೆ ಪೊರ್ಲೋಡ್ ಭಗವಂತನ ಬಗ್ಗೆ ತೆರಿಯೋಡು ಅಂಚ ನಾವು ಕಂಚಿನ ಅವಕಾಶ ತಿಕ್ಕದನು ಅಂಚ ನಮ್ಮ ಮುಲ್ಪ ಕಲ್ತೊಂದುಲ್ಲ ಭವಿಷ್ಯೋತ್ತರ ಪುರಾಣ ಬರ್ಪುನ ಏಕಾದಶಿತ್ತ ಮಹಿಮೆ ಅಂಚಂದು ಪುರಾಣಡೆ ಬರ್ಪುಂಡು ಪಂಡ ಏಕಾದಶಿತ ಮಹಿಮೆನು ಸುಮಾರು ಪುರಾಣಲು ಒಂಜೊಂಜೆ ನಮಕ್ ತೆರಿಪಾನ್ ಪೋಪುಂಡು ಅಂಚದ ಐಕೋಸ್ಕರ ಭಗವಂತ ಪನ್ಪೆರ್ ಯಾನ್ ದುಂಬು ವಿವರಿಸೈನಂಚೆನೆ ಸುಮಾರು ಏಕಾದಶಿಲೆಡು ಭೇದ ಭಾವನ ಮನ್ಪೆರವಲ್ಲಿನ ಪನ್ಪೇರು ತುಲೆ ಕೆಲವರಿಗೆ ಕೆಲವರು ಅಂಚ ಪನ್ಪೇರು ಕೃಷ್ಣ ಪಕ್ಷದ ಏಕಾದಶಿ ಪತ್ತೋಡು ಶುಕ್ಲ ಪಕ್ಷ ಪತ್ತೆರವಲ್ಲಿ ಅಂಚ ಮತ್ತೆ ಕೆಲವರು ಪನ್ಪೇರು ಅಣ್ಣ ಮೈಟು ಇಟ್ಲ ಭೇದ ಭಾವ ಮನ್ಪೆರವಲ್ಲಿಗೆ ಯಾನ್ ದುಂಬುನಿಕ್ ಪಂತೆ ಅಂಚನೆ ಸುಮಾರು ಏಕಾದಶಿಲೆಡು ಭೇದ ಭಾವ ಮನ್ಪೆರ ಬಲ್ಲಿ ಓ ರಾಜ ಇಡೀ ಮಾನವ ಕುಲಗ ಪ್ರಯೋಜನ ಆಯರೆ ತುಲೆ ನಮಕ್ ಮಾತೆರೆಗ್ಲ ಎಡ್ಡೆ ಆವಡು ಪಂಡದು ಈ ಏಕಾದಶಿ ವ್ರತ ಉಪ್ಪುನೆ ತುಲೆ ಒಂಜಿ ಏಕಾದಶಿ ಅವನು ಪದ್ಮಪುರಾಣ ಅಂತೂ ಸ್ಪಷ್ಟ ಪನ್ಪುಂಡು ಈ ಮೂಜಿ ಲೋಕಡ್ಲ ಪಂಡ ನಮ್ಮ ಮೂಜಿ ಲೋಕ ಪಂಡ 14 ಲೋಕನ ಮೂಜಿ ಲೋಕ ಅಂತ ಪನ್ಪೇರು 14 ಲೋಕ ಉಂಡು ನಮ್ಮರ್ದು ಮಿತ್ತು ಆಜಿ ಲೋಕ ಉಂಡು ನಮ್ಮರ್ ತೀರ್ಥ ಏಲ್ ಲೋಕ ಉಂಡು ಅಂಚದ ಮಿತ್ತದ ಲೋಕನ್ ಊರ್ಧ್ವಲೋಕ ಪನ್ಪೇರು ನಡುಟುಪ್ಪುನೇನು ಮಧ್ಯಲೋಕ ಪನ್ಪೇರು ತೀರ್ಥದ ಲೋಕನ ಅತಲ ವಿತಲ ಸುತಲ ತಲಾತಲ ರಸಾತಲ ಮಹಾತಲ ಪಾತಲ ಇನ್ನು ಅಧಮ ಲೋಕ ಅಂತ ಪನ್ಪೇರು ಈ ಮೂಜಿ ಲೋಕಡ್ಲಗೆ ಏಕಾದಶಿ
ಸಮವಾಯಿನ ವ್ರತ ಬೇತೆ ಉಲ ಇಚ್ಚಿಗೆ ಪಣ ಆತ್ತೊಂಜಿ ಶ್ರೇಷ್ಠವಾಯಿನ ವ್ರತ ಇದನ್ನು ಏರ್ಲ ಬುಡೇರೆ ಬಲ್ಲಿ ಏರ್ಲ ಪತ್ತೊಡಿಗೆ ಎಂಚಿನಾಡಲ್ಲ ಪಣ ಪದ್ಮಪುರಾಣ ಪನ್ಪೇರು ಒಂದು ವೈಕುಂಠಗ ಸಾಧಿತೋಜಾವು ನಮಕ್ ಪ್ರಯತ್ನ ಪತ್ತದ ಎಂಚಿನನೇ ಅವಡು ಏಕಾದಶಿ ವ್ರತ ನಮ್ಮ ಬುಡ್ರೇನೆ ಬಲ್ಲಿ ಪತ್ತೊಡ್ ಒಂಜಿ ಅವ್ ನಮನ್ ದೇವರ ನಾಡೆ ಲೆತ್ತೊಂದು ಕೊನೆಯರೆ ಐಗೆ ಎತ್ತುಲೆ ಭಜನೆ ಇಡ್ಲ ನಮಕ್ಕೇನ್ ಬಾ ಹರಿ ದಿನದಲ್ಲಿ ಉಂಡ ನರರಿಗೆ ಘೋರ ನರಕ ತಪ್ಪದು ಎಂದು ಶ್ರುತಿ ಸಾರುತ್ತಲಿದೆಯೋ ಏಕಾದಶಿ ತಾನೇರು ವನಸ್ಮನ್ಪೇರು ಅಕ್ಲಿಗೆ ನರಕ ತಪ್ಪಂದಿಗೆ ದಾಯಪಂಡ ಏಕಾದಶಿ ದಿನ ತಾನಿ ಪೂರ ಪಾಪೊಲ್ಲ ಆ ಧಾನ್ಯಡ್ ಕುಳ್ಳುದುಪ್ಪುಂಡು ಐನ್ ತಿಂದನ ನಮಕ್ ಧರ್ಮಗು ಪಾಪ ಬರ್ಪುಂಡು ಕಾರಣ ಆತು ಹೆಚ್ಚಿನಕ್ಲೆ ಗೊತ್ತು ಇಜ್ಜಿ ಧಾನ್ಯ ತಿನ್ನೋರ್ಚಿ ಪನ್ಪೇರು ಅಣ್ಣ ಕಾರಣ ಪನ್ಪುಜ ಅಣ್ಣ ನಮ್ಮ ಶಾಸ್ತ್ರ ಏನು ಪನ್ಪುಂಡು ಪದ್ಮಪುರಾಣ ವರ್ಣನೆ ಪನ್ಪುಂಡು ದಾಯೆ ತಿನೇರ ಬಲ್ಲಿ ತುಲೆ ಎತ್ತು ಪಂಡ ಪೂರ ಪುರಾಣ ಏಕಾದಶಿತ್ತ ವ್ರತ ತುಲೆ ನಮ್ಮ ಕೊಡೆ ಅವೇ ಗರುಡ ಪುರಾಣದ ಆಚಾರ ಕಾಂಡಡ್ಲ ಪಂಡ್ಯರು ಏಕಾದಶಿ ವ್ರತ ಪತ್ತೋಡು ಗರುಡ ಪುರಾಣಲು ಉಂಡು ಏಕಾದಶಿ ವ್ರತ ಪತ್ತೋಡು ಭಗವಂತ ಬಾರಿ ಒತ್ತು ಕೊಡ್ದು ಪನ್ಪೇರು ಅಂಚದ್ ತುಲೆ ಮುಲ್ಪ ಪನ್ಪೇರು ಏಕಾದಶಿ ನಮ್ಮ ಭೇದ ಭಾವ ಮನ್ಪೆರೆ ಬಲ್ಲಿ ಓ ರಾಜ ಇಡೀ ಮಾನವ ಕುಲಕ್ಕೆ ಪ್ರಯೋಜನನ್ ವಾಯ್ರೆ ಯಾನ ಈ ನಿಕ್ ಪೌಷ ಕೃಷ್ಣ ಏಕಾದಶಿತ್ತ ಆಚರಣೆನ್ ಮನ್ಪುನ ವಿಧಾನನ ಯಾನ ಪಂಡದು ಕೊರ್ಪೆ ಭಗವಂತ ಪನ್ಪೇರು ಅಂದಂದು ಮಾತಾಜಿ ಕೆಲವರು ಅಂಚೆ ಮನ್ಪೇರು ತುಲೆ ಅಂಡ ಅಕ್ಲೆಗೆ ಅಜ್ಞಾನಡು ಇತ್ತೆ ಗೊತ್ತಾಪುಜಿ ನಮ್ಮ ಏಕಾದಶಿ ಬುಡ್ರೇನೆ ಬಲ್ಲಿ ಮಾತೇ ಇಲ್ಲ ಓಕೆ ನಾ ಮಾತೇ ಇಲ್ಲ ವಿನಂತಿ ಮನ್ಪೇರು ಅಂಚೆ ತುಲೆ ನೆಕ್ಸ್ಟ್ ದಾದ ಪನ್ನೊಂದು ಪೊಪ್ಪೇರು ಈ ಏಕಾದಶಿದ ವಿವರಣೆನ್ ಕೊರೊಂದು ಪೊಪ್ಪೇರು ಕೃಷ್ಣ ಪೌಷ ಕೃಷ್ಣ ಏಕಾದಶಿನ ಸಫಲ ಏಕಾದಶಿ ಪಣದು ಲೆಪ್ಪೇರು ಅಂಚದ ಎಲ್ಲಂಜಿ ಬರ್ಪುನ ಏಕಾದಶಿ ತಪ್ಪುದರು ಸಫಲ ಏಕಾದಶಿ ಈ ಪವಿತ್ರ ದಿನತ್ತಾನಿ ಒರಿಯ ನಾರಾಯಣ ದೇವರೇನು ಪೂಜೆ ಮನ್ಪೊಡಿಗೆ ನಾರಾಯಣ ಕೃಷ್ಣನ ಪೂಜೆ ಮನ್ಪೊಡು ದಾಯಪಂಡ ಆರೇ ನೆತ್ತ ಅಧಿಪತಿ ನಿಕ್ಕ ದುಂಬುದೆತ್ತ ನಮ್ಮ ತೂದಿತ್ತ ದಾಮೋದರ ಅದೇ ಭಗವಂತ ಅಂಚದ ಒಂಜೊಂಜಿ ನೆಕ್ ಒಂಜೊಂಜಿ ಅಧಿಪತಿ ಉಲ್ಲೇರು ಐಕೋಸ್ಕರ ನೆಕ್ ದುಂಬುದ ಏಕಾದಶಿ ಮೋಕ್ಷದ ಏಕಾದಶಿ ಅದೇ ಅಂಚಂದು ಏಕಾದಶಿ ತಪ್ಪುದರ ಸಫಲ ಏಕಾದಶಿ ಪಂಡದು ಅಂಚದ ಈ ಪವಿತ್ರ ದಿನತ್ತಾನಿ ಒರಿಯೇ ನಾರಾಯಣ ದೇವರೇನು ಪೂಜೆ ಮನ್ಪೊಡು ದಾಯಪ್ಪಣ್ಣ ಆರೇ ನೆತ್ತ ಅಧಿಪತಿ ಪಣ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ಅಧಿಪತಿ ದೇವತೆನಕ್ಲು ಉಪ್ಪೇರು ಭಗವಂತನೇ ಬೇತೆ ಬೇತೆ ರೂಪ ಉಂಡು ಕೇಶವ ನಾರಾಯಣ ಪ್ರದ್ಯುಮ್ನ ಅನಿರುದ್ಧ ಸಂಕರ್ಷಣ ಋಷಿಕೇಶ ಪದ್ಮನಾಭ ಅಚ ಸುಮಾರು ಭಗವಂತನ ಬೇತೆ ಬೇತೆ ರೂಪ ಉಂಡು ಒಂಜೊಂಜಿ ಐತೆ ಚಾತುರ್ಮಾಸ್ಯಡ್ಲ ಅಂಚೆನೆ ಅದೇ 4 ಶ್ರೀಧರ ಋಷಿಕೇಶ ಪದ್ಮನಾಭ ದಾಮೋದರ ಅಂಚೆ 4 ರೂಪ ಕುಳುದುಪ್ಪುಂಡು 4 ವ್ರತಟ್ಲ ಚಾತುರ್ಮಾಸ್ಯದ ವ್ರತ ಅಂಚೆನೆ ಅಂಚೆ ನೆಕ್ಕಿ ಏರಿಗೆ ನಾರಾಯಣ ಆರ ಅಧಿಪತಿ ದುಂಬುದ ಏಕಾದಶಿತ ಉಪವಾಸದ ವಿಧಾನ ಅನುಸರಿಸೋನ ಮೂಲಕ ಇದೇನು ಮನ್ಪೊಡು ಅಂಚದ ತುಲೇತ್ ಪನ್ಪೇರ್ ಪಂಡ ಭಗವಂತ ಮುಲ್ಪ ಉಚ್ಚುಲೆಡ್ ಶೇಷನಾಗ ಶ್ರೇಷ್ಠಗೆ ಪಕ್ಕಿಲೆಡ್ ಗರುಡ ಶ್ರೇಷ್ಠಗೆ ಯಜ್ಞಲೆಡ್ ಅಶ್ವಮೇಧ ಯಜ್ಞ ಶ್ರೇಷ್ಠಗೆ ನದಿಕಲ್ಲೇಟ್ ಗಂಗಾ ನದಿ ಶ್ರೇಷ್ಠಗೆ ದೇವತೆ ನಕ್ಲೇಟ್ ವಿಷ್ಣು ಶ್ರೇಷ್ಠಗೆ ಬೊಕ್ಕ ರಡ್ಡು ಕಾರದ ಜೀವಿಲೇಟ್ ಬ್ರಾಹ್ಮಣೇರು ಶ್ರೇಷ್ಠಗೆ ಅಂಚೆನೆ ಪೂರಾ ಉಪವಾಸ ದಿನಕ್ಲೆಡ್ಲ ಏಕಾದಶಿ ಅತ್ಯಂತ ಶ್ರೇಷ್ಠವಾದುಂಡು ಅಂತ ಪನ್ಪೇರು ತುಲೆ ಭಗವಂತ ಭಾರೀ ಸ್ಪಷ್ಟವಾದ ಪನ್ಪೇರು ಏಕಾದಶಿ ಪೂರಾ ದಿನಕ್ಲೆಟ್ಲ ಹರಿದಿನ ಅವು ಶ್ರೇಷ್ಠವಾಯಿನ ಅಂಚದ್ ಭಗವಂತ ಪನೊಂದುಲೇರು ಓ ಭರತ ವಂಶಜರ್ನೆಟ್ ಪುಟ್ನ ರಾಜಶ್ರೇಷ್ಠ ಯುಧಿಷ್ಠಿರ ಏರು ಏಕಾದಶಿನ ಕಟ್ಟುನಿಟ್ಟಾದ ಆಚರಿಸವೆರ ಅಕ್ಲೆಂಕ್ ಮಸ್ತ್ ಪ್ರಿಯ ಆಪೆರು ವಾಸ್ತವಾದ ಎನರ್ದೆ ಪೂಜಿಸಲ್ಪಡುವೆರು ತುಲೆ ಎನ್ನಲೆ ಭಗವಂತ ಎತ್ತು ನೆಟ್ಟು ಪನೊಂದುಲ್ಲೇರು ಏರು ಏಕಾದಶಿ ತುಲೆ ಏಕಾದಶಿ ಸ್ಟ್ರಿಕ್ಟ್ ಪಂಡ ದಾಲ ತಿನ್ನಂದೆ ಕುಳು ಜಪ್ಪುನಂತ ಕೆಲವರು ಅಂಚೆ ದಾಲ ತಿಂದು ಜಿನ ಅವು ಸ್ಟ್ರಿಕ್ಟ್ ಬತ್ತಲೆಕ ಅಂಚದ್ದು ಅಂಚತ್ತು
पण आणि ನಮ್ಮ ಆಯ್ನಾತು ಮ್ಯಾಕ್ಸಿಮಮ್ ದೇವೇರ್ನ ಕೈತಲ್ ವಾಸ ಮನ್ಪೊಡಿ ಜೆಪ್ಪುನೇನೆ ಅವಾಯ್ಡ್ ಮನ್ಪೊಡು आणि ಜಾಸ್ತಿ ದೇವೇರ್ನ ಬಗ್ಗೆ ಕೇನೋಡು ಅಧ್ಯಯನ ಮನ್ಪೊಡು ಇತ್ತೆ ನಮ್ಮ ಭಗವದ್ಗೀತದ ಏಳ್ನೂದು ಶ್ಲೋಕ ಪಠನೆ ಮನ್ಪ ಅದೇ आणि ದಾಯಿನು ಮಂತ ಮನ್ಪ ನಮ್ಮ ಭಗವಂತನ ಕೈತಲು ಉಪ್ಪೊಡು ಅಂಚದ ಆನಿ ಪಂಡ ಭಾರಿ ಎಡ್ಡೆ ವಿಷ್ಣು ಸಹಸ್ರನಾಮ ಸ್ತೋತ್ರ ಪನೋಲಿ ಓದೋಲಿ ಕೇನೋಲಿ ಆ ಜಾಸ್ತಿ ಟೈಮ್ ದೇವರಿಗೋಸ್ಕರನೇ ಕೊರೋಡಿಗೆ ಅಂಚ ಅಂಚದ ಇಂಚೇರು ಏಕಾದಶಿನ್ ಕಟ್ಟು ನಿಟ್ಟಾದು ಆಚರಿಸವೆರ ಅಕ್ಲೆಂಕ್ ಮಸ್ತ್ ಪ್ರಿಯ ಆಪೆರನ್ ಭಗವಂತ ಪನ್ಪೆರಿಗೆ ತುಲೆ ದೇವರೆಗ್ ನಮ್ಮ ಇಷ್ಟ ಉಂಡ ಓಕೆ ಒಂಜಿ ಆರ್ನ ಬಗ್ಗೆ ಕೇನೋಡು ಬೊಕೆ ಏಕಾದಶಿ ವ್ರತ ಪತ್ತೋಡು ಆರ್ನ ಪುದರ್ ಪನೋಡು ಅಂಚನ ನಮ್ಮ ಭಗವಂತಗ್ ಮಸ್ತ್ ಪ್ರಿಯ ಆಪ ಅಂಚದ ಬೊಕ ಎನರ್ದೇ ಅಕ್ಲ ಪೂಜಿಸಲ್ಪಡುವರಿಗೆ ಭಗವಂತ ಅಕ್ಲೇನ ಆತ ಇನ್ನು ಮನ್ಪೆರಿಗೆ ಪಣ ಅಕ್ಲ ಬಗ್ಗೆನೇ ಎನ್ನುವರಿಗೆ ಏನು ಮುಲ್ಪ ಪನೊಂದು ಪೋಪೇರು ಯುಧಿಷ್ಠಿರಾಗ ಅಂಚದ ಇತ್ತೆ ಭಗವಂತ ಪನೊಂದುಲ್ಲೇರು ಸಫಲ ಏಕಾದಶಿನ ಆಚರಿಸವನ ವಿಧಾನ ಯಾನಿಕ್ ವಿವರಿಸವೆ ಕೇನ್ಲ ಅಂತ ಅಂಚದ ಇದನ್ ಪನೊಂದು ಪೋಪೇರು ದಾದ ಪನ್ಪೇರು ತುಲೆ ಸಫಲ ಏಕಾದಶಿ ತಾನಿ ಎನ್ನ ಭಕ್ತೆ ಕಾಲ ಜಾಗೆ ಸಂದರ್ಭಗ್ ಅನುಗುಣವಾದ ಇಂಕ್ ತಾಜಾ ಹಣ್ಣುಲೇನು ಅರ್ಪಿಸೋಡು ತುಲೆ ಸಫಲ ಎಂಚಿನ ಪಂಡ ಸಫಲ ಅದೇ ಫಲ ಅಂಚದ ತಾಜಾ ಫ್ರೆಶ್ ಆಯ್ನ ಫಲವಸ್ತುಲೇನು ದೇವರಿಗೆ ಅರ್ಪಿಸೋಡಿಗೆ ಬೊಕ್ಕ ಸರ್ವ ಮಂಗಳಕರ ಪರಮ ಪುರುಷೋತ್ತಮ ದೇವರಿಗೋಸ್ಕರ ಪಂಡ ದೇವರಾದು ಪಣ ಭಗವಂತ ಮಂಗಳಂ ಮಂಗಳಂ ಭಗವಾನ ವಿಷ್ಣು ಮಂಗಳಂ ಗರುಡಧ್ವಜ ಮಂಗಳಂ ಪುಂಡರೀಕಾಕ್ಷ ಮಂಗಳಾಯ ತನೋಹರಿ ಭಗವಂತ ಮಂಗಳ ಅದೇ ಅಂಚ ದೇವೋತ್ತಮ ಪರಮಪುರುಷ ದೇವರಾದ ಏನನ್ನು ಧ್ಯಾನ ಮನ್ಪೊಡು ಆನಿ ದೇವರನ ಚಿಂತನೆನ ಮನ್ಪೊಡು ಒಂದು ಭಗವಂತನೇ ಮುಲ್ಪ ಯುಧಿಷ್ಠಿರಾಗ ಪನೊಂದುಲ್ಲೇರು ಅಂತುಲೆ ಅಂಚದ ಮುಲ್ಪ ಕೆಲವು ಫ್ರೂಟ್ಸ್ ಪನ್ಪೆರು ಪಣ ದೇವರಿಗೋಸ್ಕರ ಅರ್ಪಣೆ ಮನ್ಪೆರೆ ಅಂಚದ ಆಯ್ ಇಂಕ್ ಜಾಂಬೀರ ಒಂಜಿ ಫ್ರೂಟು ಬೊಕ್ಕ ದಾಳಿಂಬೆ ವೀಳ್ಯದೆಲೆ ಬೊಕ್ಕ ಬಜ್ಜೆಯಿ ಬೊಕ್ಕ ಒಂದು ತಾರೈ ತೆಂಗಿನಕಾಯಿ ಬೊಂಡ ಬೊಕ್ಕ ಸೀಬೆ ಪಂಡ ಪೇರಲೆ ಬೇತೆ ಬೇತೆ ಬಗೆತ ಬೀಜೋಲು ಲವಂಗ ಕುಕ್ಕು ಅಂಚದ ಬೇತೆ ಬೇತೆ ರೀತಿದ ಸುಗಂಧ ಭರಿತ ಮಸಾಲೆಲೇನು ಎಂಕ್ ಅರ್ಪಿಸೋಡು ಪಂಡ ಆನಿ ದೇವರಿಗೋಸ್ಕರ ಪಂಡ ದೇವರಿಗೋಸ್ಕರ ನಮ್ಮ ಪೂರೆಲ್ಲ ಅರ್ಪಣೆ ಮನ್ಪೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ನಮಗೆ ಎತ್ತೋನೇರ ಬಲ್ಲಿ ಧಾನ್ಯದ ಐಟಮ್ಲ ನಮ್ಮ ದೇವರಿಗೆ ದಿಯೋಲಿ ನಮ್ಮ ಏನು ಮನದನಿ ಸ್ವೀಕಾರ ಮನ್ಪೊಲಿ ವ್ರತ ಬುಡ್ನೇರ್ದು ಬೊಕ್ಕ ಅಜ್ಜ ದೇವರಿಗಾನಿ ಮಸ್ತ್ ಐಟಮ್ನು ದಿವಡಿ ಫ್ರೂಟ್ಸುನು ಪೂರ ಪೊರ್ಲು ಭಗವಂತ ಗಾನಿ ಗೌಜಿ ಗಮ್ಮತ್ ಮನ್ಪೊಡಿ ಇಲ್ಲಲ್ಡ ಅಂಚದ ಆಯೆ ಎಂಕ್ ಧೂಪ ಪ್ರಕಾಶಮಾನವಾಯಿನ ತುಪ್ಪದ ದೀಪನ ಎಂಕ್ ಅರ್ಪಿಸೋಡು ನೈತ ದೀಪನಲ್ಲ ದಿವಡಿಗೆ ಕೆಲವು ಭಕ್ತರು ಉಪ್ಪೇರು ಬಾಕಿ ದಿನ ಎನ್ಮೆದ ದೀಪ ದಿವೊಂದು ಉಪ್ಪೇರು ಅದೇ ಯಾಪ ಅಂಚದ ಅಣೆ ಏಕಾದಶಿ ಟಾಣಿ ಅಲ್ಲ ತುಪ್ಪದ ದೀಪ ದೇವರಿಗೆ ದೀಪನೆ ಅದೇ ಪೊಗೆ ಪತ್ತೋನೆ ಧೂಪ ಪತ್ತಾವನೆ ದಾಯಪಂಡ ಸಫಲ ಏಕಾದಶಿ ತಾನಿ ದೀಪಲೇನ್ ಅರ್ಪಿಸವು ವಿಶೇಷವಾದ ವೈಭವ ಯುತವಾಯಿನವು ಭಕ್ತೆ ಏಕಾದಶಿ ರಾತ್ರಿ ಇಡೀ ಎಚ್ಚರವಾದ ಉಪ್ಪೆರೆ ಪ್ರಯತ್ನ ಮನ್ಪೊಡು ಭಗವಂತ ಅಂಚ ಪನೊಂದು ಇಜ್ಜರು ಓಕೆ ಜೆಪ್ಪೊಡೊಂದೇ ಬೊಡ್ಚಿ ಇಜ್ಜಿ ದಾದ ಪನೊಂದುಲೇರು ಎಚ್ಚರವಾದ ಪಂಡ ಆಯ್ನಾತು ಟೈಮು ನಮ್ಮ ಎಚ್ಚರವಾದ ಉಪ್ಪೊಡಿಗೆ ಓಕೆ ಮಾತಾಜಿ ಬಾರಿ ಎಡ್ಡೆ ಇರ್ದಿನಾಲ ದಿಪ್ಪರೆ ಬಾರಿ ಎಡ್ಡೆ ಖುಷಿತ ವಿಷಯ ಅಂಚದ ಭಕ್ತೆ ಏಕಾದಶಿ ರಾತ್ರಿ ಇಡೀ ಎಚ್ಚರ ಆದ ಉಪ್ಪರೆ ಪ್ರಯತ್ನ ಮನ್ಪೊಡು ನಮ್ಮ ಟ್ರೈ ಮನ್ಪೊಡು ಆನಿ ಬೇಗ ಜೆಪ್ಪುನ ಇತ್ತದಾಯ ನಮ್ಮ ಕ್ಲಾಸ್ಲ ಲಾಂಗ್ ಕೊನಪ್ಪ ಅದೇ ಲಾಂಗ್ ಕೊನಪ್ಪ ಅದೇ ಪತ್ತೊಂಜೆರ್ಲ ಕೆಲವು ಭಕ್ತರು ಕುಲ್ಲು ಇರ್ತಲೆ ಮ್ಯಾಕ್ಸಿಮಮ್ ನಮ್ಮ ಟ್ರೈ ಮನ್ಪೊಡು ಅದೇ ಎಚ್ಚರವಾದ ಉಪ್ಪರೆ ಪ್ರಯತ್ನ ಮನ್ಪೊಡು ಪನ್ಪೇರು ಭಗವಂತ ಪನ್ಪುಂತುಲೆ ಭಗವಂತ ಫೋರ್ಸ್ ಮನ್ಪುಜೆರು ಇಕ್ಲ ಅದೇ ಫೋರ್ಸ್ ಮಂತದೊಂದು ಮನ್ಪುನೇನು ಜೆಪ್ಪು ಜೆ ಓಕೆ
ಹರೇ ಕೃಷ್ಣ ಮಾತಾಜಿ ಅಂಚದ ಭಗವಂತ ಪನೊಂದುಲ್ಲೆ ಸ್ಪಷ್ಟವಾದ ಭಕ್ತೆ ಏಕಾದಶಿ ರಾತ್ರಿ ಇಡೀ ಎಚ್ಚರವಾದುಪ್ಪರ ಪ್ರಯತ್ನ ಅನ್ಪೋಡು ಪಣ ಆಯ್ನತ್ತ ಟೈಮು ಕುಲ್ಲರ ಪ್ರಯತ್ನ ಅನ್ಪೋಡು ಅವೇ ಹರೇ ಕೃಷ್ಣ ಅಂಚದ ಬೊಕ್ಕ ದಾದ ಮನ್ಪೊಡಿಗೆ ಪುರಾಣದ ಚರ್ಚೆ ಮನ್ಪೊಡಿಗೆ ತುಲೆ ಎತ್ ಪನ್ಪೇರು ಪಂಡೊಂದು ಪೂರ ಶಾಸ್ತ್ರ ಬರ್ಪುಂಡು ನಾರಾಯಣನ ಮಹಿಮೇಲೇನು ಹಾಡೊಂದು ಬೊಕ ಜಪಿಸ ಒಂದು ರಾತ್ರಿ ಇಡೀ ಎಚ್ಚರವಾದ ಉಪವಾಸ ಮನ್ಪುನಯ್ ಎತ್ತು ಪುಣ್ಯನ ಪಡೆವೆನ ಪನ್ಪುನೆನ್ ನಿಕ್ ತಿರಿಪವೆ ದಯದೀದ್ ಅವಿಭಾಜಿತ ಗಮನರ್ದಕ್ಕೇನ್ ಲಾಂದು ತುಲೆ ಇಂಚ ತುಲೆ ನಮ್ಮೈತೆ ಕೆಲವರಿಗೆ ಅವು ಎತ್ತಿಯೇ ಇತ್ತು ಪುರಾಣ ಶಾಸ್ತ್ರ ಐತೆ ಎತ್ತು ಪನ್ಪರ್ ಕೆಲವರಿಗೆ ಅಂಚ ಆಪುಂಡು ಅಂಚೊಂದು ಕೇನೋಡ್ ತುಲೆ ಪುರಾಣದ ಮತ್ತೆ ಕೇನೋಡಿಗೆ ಎಂದು ಗರುಡ ಪುರಾಣ ಬರ್ಪುಂಡು ಎತ್ತು ದೇವರ ವಿಷಯ ನಮ್ಮ ಪುರಾಣ ಶಾಸ್ತ್ರದ ನಮಕ್ಕೇನು ಆತ್ತಿ ಎಡ್ಡೆ ಆತ್ ನಮ್ಮ ಶುದ್ಧ ಅಪ್ಪ ನಮ್ಮ ದುರ್ಗುಣ ಮತ ಪೋಪುಂಡು ನಮ್ಮ ಪ್ಯೂರ್ ಅಪ್ಪ ದೇವರ್ನ ವಾಣಿ ಉಂಡತ್ತೆ ಅಂಚೆನೆ ಕೇನೋಡಿಗೆ ಎಂಚ ಶಾಸ್ತ್ರ ಉಂಡು ಅದೇ ಅಂಚ ನಮ್ಮ ಇತ್ತೆಲ್ಲ ಅಂಚೆನೆ ಮುಲ್ಪ ಅಂಚೆನೆ ಕಲ್ತೊಂದಿಲ್ಲ ಪೂರ ಭವಿಷ್ಯೋತ್ತರ ಪುರಾಣದ ಟ್ರಾನ್ಸ್ಲೇಷನ್ ಅನುವಾದ ಅದೇ ಶ್ಲೋಕ ಪಾಡ್ದೋಲಿ ಶ್ಲೋಕ ಪಾಂಡ ದಾದಾಪುಂಡು ಮುಗಿಪೆರ ಅಪ್ಪಾಜಿ ಟೈಮ್ ಮಸ್ತ್ ಪೋಪು ಇದು ಗರುಡ ಪುರಾಣದಾಯ ನಮ್ಮ ಶ್ಲೋಕ ವೈಸ್ ಪೋಪುಜ ಖಾಲಿ ಟ್ರಾನ್ಸ್ಲೇಷನ್ ಡೇ ಪೋಪ ದಾಯಪನ್ ಟೈಮ್ ಮಸ್ತ್ ಪೋಪುಂಡು ಒಂದು ಶ್ಲೋಕದ ವೈಸ್ ಪೋಂಡೆ ಎಡ್ಡೆ ಅಂಡ್ ನಮಗೆ ಬೇಗ ಟೈಮ್ ಮಸ್ತ್ ನೋಡ್ನಂಚದ ಟೈಮ್ ಕವರ್ ಮನ್ಪೋಡು ಐಕ್ಕೋಸ್ಕರ ನಮ್ಮ ಸೀದಾ ಓಕೆ ಇದೇನು ಕಂಟಿನ್ಯೂ ಮನ್ಪು ಅಂಚತ್ತುಲೆ ಅಂಚ ದಯದೀದ್ ಅವಿಭಾಜಿತ ಗಮನಾರ್ಧ ಕೇನ್ಲಾ ಅಂತ ಪನ್ಪೇರು ಓ ರಾಜಶ್ರೇಷ್ಠ ಈ ಸಫಲ ಏಕಾದಶಿತ್ತಾನಿ ಉಪವಾಸ ಮನ್ಪುನೇರ್ದು ಗಲಿಸವನ ಪುಣ್ಯಕ್ಕೆ ಸಮಾನವಾಯಿನ ಇಜಿನ ಐಡ್ದು ಉತ್ತಮವಾಯಿನ ಪುಣ್ಯ ಕೊರ್ಪುನ ಓವೇ ಯಜ್ಞ ಇಜಿನ ತೀರ್ಥಯಾತ್ರೆ ಇಜಿಗೆ ತುಲೆ ಆತು ಪನೊಂದು ಪಂಡ ಏಕಾದಶಿ ಪೂರಾಣ ಎಟ್ಲ ಅಂಚೆನೆ ಪಣ ಅವು ಸರ್ವಶ್ರೇಷ್ಠವನ್ನ ಹೆಚ್ಚಿನಾಗ್ಲೆಗೈತ ಮಹಿಮೆನೇ ಗೊತ್ತುಜ್ಜಿ ಅಂಚದ ಏಕಾದಶಿನ ತುಲೆ ಐಕೋಸ್ಕರ ಓಕೆ ಮಾತಾಜಿ ಪಾಯಿಂಟ್ ಓಕೆ ಅಂಚದ ನಮ್ಮೇಟಂತೂ ಮಸ್ತ್ ಪುರಾಣ ನಮ್ಮ ಚರ್ಚೆ ಮನ್ಪ ಭಗವಂತನ ಬಗ್ಗೆ ಭಾರಿ ಎಡ್ಡೆ ಅಂಚ ಕೇನೋಡಿಗೆ ಕಲ್ಪೊಡಿಗೆ ವಾ ವ್ಯಕ್ತಿ ಉಂಡತೆ ದೇವರ್ನ ಬಗ್ಗೆ ಎತ್ತು ಕೇನು ಎತ್ತು ಕಲ್ಪೆ ಆತ ಎಡ್ಡೆ ಆತು ಶುದ್ಧಾಪೆ ఆయన ಪೂರ ದುರ್ಗುಣ ಪೋದು ಬಿಡ್ಪುಂಡು ಆಡ ಎಡ್ಡೆ ಗುಣ ಬರ್ಪುಂಡು ಅದೇ ದುರ್ಗುಣ ಎಡ್ಡೆ ಅತ್ತು ಎತ್ತು ನಮ್ಮಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಉಂಡು ಆತ ಜೀವನ ನಮ್ಮ ಕಷ್ಟ ಬೇಜಾರು ದುಃಖಡು ಉಪ್ಪ ಐನ್ ಮಾತ ನಮ್ಮ ಬುಡೋಡು ಅದೇ ಅಂಚೆನೆ ಬುಡ್ರೆ ಅಪ್ಪುಜ ಅಂಚದ ಎಡ್ಡೆ ವಿಷಯನ ಪಾಂಡ ನಮ್ಮ ಹಾಲು ವಿಷಯ ಪೋಪುನತೆ ಇದ್ದೆ ತುಲೆ ನಾವು ಜ್ವರ ಬರ್ತನ್ ಅದೇ ಇನ್ನಿ ನಮ್ಮ ಗರುಡ ಪುರಾಣವೇ ಕಲ್ತು ಅಂತ ಗರುಡ ಪುರಾಣದ ಆಚಾರ ಕಾಂಡಡ್ ಧನ್ವಂತರಿ ಸಂಹಿತ ಸುಮಾರು ಅಜಿಪ್ಪ ಅಧ್ಯಾಯ ಮುಟ್ಟು ಫಸ್ಟ್ದ ಬೃಹಸ್ಪತಿ ಅಗಸ್ತ್ಯ ಸಂಹಿತ ರಡ್ನೆದ ಬೃಹಸ್ಪತಿ ಸಂಹಿತ ನೀತಿ ಸಾರ ಅಂತ ఒక ಮೂಜಿನೆದ ಧನ್ವಂತರಿ ಸಂಹಿತ ಪಂಡ ವಿಶ್ವಾಮಿತ್ರೇರ್ನ ಮಗೆ ಆಯ್ನ ಸುಶ್ರುತ ಗ ಧನ್ವಂತರಿ ರೂಪಿ ಭಗವಂತ ಆಯುರ್ವೇದದ ಶಾಸ್ತ್ರನ ಪೂರ ವರ್ಣನೆ ಮನ್ಪರು ಇತ್ತು ಇಂಪಾರ್ಟೆಂಟ್ ವಿಷಯ ಪಂಡ ತುಲೆ ನಿಧಾನಂ ಪಂಡ ಒಂಜಿ ಸೀಕ್ ಒಂಜಿ ಜ್ವರ ಬತ್ತನಿಗೆ ಐನ್ ಇಂಚ ಡಯಾಗ್ನೋಸ್ ಮನ್ಪೋಡ ಅವು ಎಂಚಿನ ಜ್ವರ ಅಂದ ಅರ್ಥ ಮಂತು ನೋಡು ಭಗವಂತ ಪಣಂದು ಪೋಪ್ಯಾರು ಸುಶ್ರುತಗು ಇತ್ತು ಡೀಟೇಲ್ ಆದುಂಡು ಇತ್ತೆ ನೆತ್ತಕ್ಲು ಸ್ಟೂಡೆಂಟ್ ನಕ್ಲು ತುಂಬ ಶಾಕ್ ಆವೇರೆ ಇನ್ನು ಆತು ಡೀಟೇಲ್ ಆದ ವರ್ಣನೆ ಉಂಟು ನಿಧಾನಂ ಡಯಾಗ್ನೋಸ್ ಇರುವ ಅದೇ ಡಯಾಗ್ನೋಸೇ ಬೇತೆ ಬೇತೆ ಸೀಕ್ ಎಂಚ ಡಯಾಗ್ನೋಸ್ ಮನ್ಪುನೆ ಬೊಕ್ಕ ಐತ ಐಕ್ ಪರಿಹಾರ ನಲ್ಪ ಅಧ್ಯಾಯ ಕೊಡ್ತೇರು ಭಾರಿ ಡೀಟೇಲ್ ಆತುಲೆ ಪ್ರತಿಯೊಂದು ವಿಷಯ ಎಲ್ಲ ನಮ್ಮ ಶಾಸ್ತ್ರ ಪನ್ಪುಣ ಪಂಡ ಶಾಸ್ತ್ರ ಓ ಉಂಡೊಂದು ಪನ್ಪುನೆ ಇರ್ದಲ್ಲ ಓ ಇಜ್ಜಿಂದು ಪಲ್ಲೆ ಪೂರಲ ಬರ್ಪುಂಡು ಪ್ರತಿಯೊಂದು ವಿಷಯ ಎಲ್ಲ ನಮ್ಮ ಶಾಸ್ತ್ರ ಎಡ್ತಿಕೊಂಡು ಮಂಚದ ಐಕೋಸ್ಕರ ವೇದ ವಿದ್ಯೆ ಬೋಡಾಯನೆ ಮಸ್ತ್ ಇಂಪಾರ್ಟೆಂಟ್ ಇತ್ತದ ಸಮಾಜದ ಅವೇ ಇಜ್ಜನ್ನೆ ಜನಕ್ಲಿಗೆ ವೇದ ವಿದ್ಯೆ ಶಾಸ್ತ್ರದ ವಿದ್ಯೆ ಜಂಚದಾಕ್ಲು ಮಸ್ತ್ ಭಂಗ ಬರೋಂದಿಲ್ಲ ಸ್ಟ್ರಗಲ್ ಮಂತೊಂದುಲ್ಲೇರು ಟೆನ್ಷನ್ ಮಂತೊಂದುಲ್ಲೇರು ಪಂಡ ಅಜ್ಞಾನ ಗೊತ್ತುಜ್ಜಿ ಅದೇ ಕಲಿಯುಗದ ಪ್ರಭಾವ ಅಜ್ಜ ನಮ್ಮ ಇತ್ತು ತಿಕ್ಕಂಡು ನಮ್ಮ ಆಯ್ನಾತ್ ಜನಕ್ಲಿಗೆ ಪನೋಡು
ಎಲ್ಲಂಜಿತೆ ಹೊಸ ಬ್ಯಾಚ್ ಸ್ಟಾರ್ಟ್ ಆಗ್ಬಿಡು ಭಗವದ್ಗೀತದ ಐತಲ್ಲ ನಿಕ್ಲು ಮಾತೆರಿಗ್ಲ ತೆರಿಪಾದು ಕೊರಡು ಅಂತೆ ನಮ್ಮ ಜೀವನ ನಮ್ಮ ಸಾರ್ಥಕ ಮನ್ಪಡು ಅಂಚದ್ ಮುಲ್ಪ ಭಗವಂತ ಪನೊಂದು ಪೋಪೇರು ಅಂಚದ ಐನ್ ಪನ್ಪೇರು ಓ ರಾಜಶ್ರೇಷ್ಠ ಈ ಸಫಲ ಏಕಾದಶಿತ್ತಾನಿ ಉಪವಾಸ ಮನ್ಪುನೇಡ್ದು ಗಲಿಸವನ ಪುಣ್ಯಗ ಸಮಾನ ಐಕ್ ಉತ್ತಮವಾಯಿನ ಪುಣ್ಯ ಕೊರ್ಪುನ ಉವೇ ಯಜ್ಞಲ ಇಜ್ಜಿ ಇಜ್ಜಿಂಡ ತೀರ್ಥಯಾತ್ರೆಲ ಇಜ್ಜಿ ಅಂಚಿನ ಉಪವಾಸ ವಿಶೇಷವಾದ ರಾತ್ರಿ ಇಡೀ ಎಚ್ಚರವಾದುಪ್ಪೆರ ಸಾಧ್ಯ ಆಯ್ಜಿಂಡ ಪಂಡ ಸಾಧ್ಯ ಅಂಡ ನಂಬಿಕಸ್ತ ಭಕ್ತರಿಗೆ 5,000 ಭೂಮಿದ ವರ್ಷದ ಕಾಲ ತಪಸ್ಸು ಮಂತನಾತೆ ಪುಣ್ಯ ಕೊರ್ಪುಣಿಗೆ ತುಲೆ ರಾತ್ರಿ ಇಡೀ ಎಚ್ಚರ ಆದ ಉಪ್ಪೆರ ಸಾಧ್ಯ ಅಣಗೆ ಪಣ ಫೈತ್ಫುಲ್ ನಂಬಿಕಸ್ತ ಅದೇ ನಮಕ ಶ್ರದ್ಧೆ ಬೋಡು ದೇವರನ ಮಿತ್ತ ಶಾಸ್ತ್ರದ ಮಿತ್ತೇರು ಶ್ರದ್ಧೆ ದೀದು ಈ ಏಕಾದಶಿನ ಭಕ್ತಿದ ಪುರಾ ಚಟುವಟಿಕೆ ನೇರು ಮನ್ಪರ್ ಅಕ್ಲೆಗೆ ಪೂರ್ಣ ಪ್ರಯೋಜನ ತಿಕ್ಕೊಂಡು ಏನು ಪನ್ಪೇರು ನಂಬಿಕಸ್ತ ಭಕ್ತರಿಗೆ ಪಂಡ ಇರು ಶ್ರದ್ಧಾ ಭಕ್ತಿ ದೀದಿದೇನು ಆಚರಣೆ ಮನ್ಪೇರು 5,000 ಭೂಮಿದ ವರ್ಷ ಕಾಲ ತಪಸ್ಸು ಮಂತನಾತೆ ಪುಣ್ಯನ ಕೊರ್ಪುಣಿಗೆವು ತುಲೆ 5,000 ಕರ್ದಮ ಸ್ಟಾರ್ಟಿಂಗ್ ಇಡು ಈ ಜಗ ಸೃಷ್ಟಿ ಅನಾಗ 10,000 ವರ್ಷ ತಪಸ್ಸೆ ಮಂತಿತ್ತೇರು ನಮಕನೆತ್ತ ಅರ್ಧ ಪಾಲ್ ನೆಟ್ಟೆ ತಿಕ್ಕೊಂಡು ತುಲೆ ಭಂಗ ಇಜ್ಜಿ ಸುಲಭ ಬಡು ಕಲಿಯುಗಡ್ ಪುಣ್ಯ ಸಂಪಾದನೆ ಮನ್ಪುಣೆ ಭಾರಿ ಸುಲಭ ಅಂಡ್ ಎಲ್ಲ ಪುಣ್ಯ ಮನ್ಪುಣ್ಯ ಇಜ್ಜಿ ಅವೇ ಪ್ರಾಬ್ಲಮ್ ಅಂಚದ್ ಯುಧಿಷ್ಠಿರ ಒಂದು ಭಗವಂತ ಪನ್ಪೇರು ಓ ರಾಜರ್ನೆಟ್ ಸಿಂಹದಂಚಿನ ಆಯನೆ ಈ ದೈವಿಕ ಏಕಾದಶಿನ ಪ್ರಸಿದ್ಧಿಗೊಳಿಸೈನ ವೈಭವ ಇತಿಹಾಸನ ಏನಾರ್ದು ಕೇಳ ಇತ್ತೆ ಭಗವಂತ ಏಕಾದಶಿಯರ್ ಪತ್ತೇರು ಐತೆ ಇತಿಹಾಸನ ಭಗವಂತ ಪನೊಂದು ಪೋಪೇರು ತುಲೆ ಕತೆ ಒಂದು ಪಂಡಿ ಏಕಾದಶಿ ನೇರ್ ಪತ್ತೇರು ಅಕ್ಲೆಗೆ ದಾದ ಆಂಡು ಇತಿಹಾಸ ಆಯ್ತು ಒಂಜಿ ಕಥೆನ ಮುಲ್ಪ ಭಾರಿ ಪೊರ್ಲೋಡು ಭಗವಂತ ನಮಕ್ ತೆರಿಪಾವನ್ ಪೋಪೇರು ಅಂಚದ ಮಾತೆಲ್ಲ ಧ್ಯಾನ ಪೂರ್ವಕವಾದ ಕೇಳ್ನೆ ಹೊರ ಚಂಪಾವತಿ ಪನ್ಪುನ ನಗರ ಇತ್ತನಿಗೆ ಐನ ಸಂತ ರಾಜ ಆಯ್ನ ಮಹಿಷ್ಮತೆ ಐನ ರಾಜ್ಯ ಅಲೊಂತೆಗೆ ಅಂಚದ ಆಯ್ಗ 4 ಆಣು ಜೋಕ್ಲಿತ್ತರಿಗೆ ಐಟ್ ಹಿರಿಯಾಯ ಆಯ್ನಾಯ್ ಮಲ್ಲಾಯ ಆಯ್ನಾಯ್ ಲುಂಪಕ ಅಂದ್ ಲುಂಪಕ್ಕೆ ಯಾಪಲ ಪೂರಾ ರೀತಿದ ಘೋರ ಪಾಪ ಕೃತ್ಯಲೆಡ್ ತೊಡಗದಿತ್ತೆಗೆ ಮಲ್ಲ ಮಗೆ ಮಹಿಷ್ಮತಗ 4 ಜನ ಜೋಕ್ಲು ಐಡ್ ಮಲ್ಲ ಮಗನ ಪುದರ್ ಲುಂಪಕ ಅಂದು ಆಯ ಪೂರ ಬುಡ್ಚನ ಕೆಲಸನೇ ಮನ್ಪುಣೆ ತುಲೆ ಪಾಪಿ ಮಲ್ಲ ಅಂಚದು ಪರಸ್ತ್ರೀಯರ್ನ ಸಂಘಗೆ ಜೂಜುಗೊಬ್ಬುನೆಗೆ ಅಂಚದು ವೈಶ್ಯರ್ನೊಟ್ಟಿಗೆ ನಿರಂತರ ಒಡನಾಟ ವೈಶ್ಯಾಸ್ತ್ರೀಯರ್ನೊಟ್ಟಿಗೆ ಅಂಚಿನೇ ಈ ದುಷ್ಕೃತ್ಯಲೇನು ಕ್ರಮೇಣ ಆಯನ ಪೊಪ್ಪ ರಾಜ ಮಹಿಷ್ಮತನ ಸಂಪತ್ತನ್ನು ಪೂರೆಲ್ಲಾಯೇ ಕಡಿಮೆ ಮಂತೆ ಪಣ ಪೂರೆಲ್ಲ ಕಾಸನ್ ಪೂರ ಕೊಣೋದು ಅಕ್ಲೆ ಕೊರ್ಪುನೆ ಮೆಕ್ಲೆ ಕೊರ್ಪುನೆ ಅಂಚದ್ ತಿನ್ಪಾವನ ಇಂಚ ಹಾಲು ಮಂತು ಪೂರ ಅಂಚದ ಲುಂಪಕ್ಕೆ ಸುಮಾರು ದೇವತೆ ನಕ್ಲ ಅಂಚದ್ ಭಗವಂತನ ಆಧಿಕೃತ ಸಾರ್ವತ್ರಿಕ ಸೇವಕರ ಅಂಚಿನ ಬ್ರಾಹ್ಮಣರೇನ ಬಗೆಕ್ ಟೀಕಿಸವನೆ ಪೂರೇರ್ನ ನಿಂದನೆ ಮನ್ಪುನೆ ಬೊಕ್ಕ ಪ್ರತಿದಿನ ವೈಷ್ಣವರೇನು ದೂಷಿಸಾರೆ ತನ್ನ ಸಾದಿಡ್ದು ಪಿರ ಬರೋಂತೆಗೆ ಅಂಚದ ಲಾಸ್ಟ್ಗೆ ರಾಜ ಮಹಿಷ್ಮತೆ ತನ್ನ ಮಗನ ಪಶ್ಚಾತ್ತಾಪ ಇಜ್ಜಂದನ ಧೈರ್ಯಶಾಲಿ ಬೊಕ್ಕ ಪತಿತ ಸ್ಥಿತಿನ ತೂದು ಆಯನ ಕಾಡಿಗೆ ಗಡಿಪಾರು ಮಂತಿರಿಗೆ ಪಣ ఆయన ಗಿಡತೇರು ರಾಜ್ಯರ್ದೆ ಕಾಡು ಪೋಲಾನ್ ಅಂಚ ರಾಜನ ಪೋಡಿಗೆರ್ದು ಸಹಾನುಭೂತಿ ಹೊಂದಿನ ಸಂಬಂಧದ ಸಹ ಲುಂಪಕನ ಪರವಾದ ಕೈತಲ್ ಬೈಜರಿಗೆ ಅಕ್ಲೇರ್ಲ ಈ ಲುಂಪಕನ ಕೈತಡೆ ಬೈಜೇರು ಪಂಡ ರಾಜ ಅಂಚ ಪಂಡಿತ್ತೇರು ಆಗ ದಾಳ ಮನ್ಪರಲ್ ಪಂಡ ಅಂಚಿನ ಬೊರ್ಚಂದ ಕೆಲಸ ಬಂದು ದಾಯಪಂಡ ರಾಜೆ ತನ್ನ ಮಗನ ಬಗ್ಗೆ ಆತ್ತು ಕೋಪ ಒತ್ತಿತ್ತನೆ ಪಂಡ ಇಂಚಿನ ಪೂರಾ ಬೊರ್ಚಂದ ಕೆಲಸನೇ ಮನ್ಪುನೆ ಎಡ್ಡೆ ಊಲ ಮನ್ಪೆರೆ ಇಜ್ಜ ಅಂಚದ್ ಅರೆಗೆ ಮಸ್ತ್ ದ್ವಾಪುಣ ಅಂಚದ್ ರಾಜ್ಯರ್ದೆ ಪಿದೈ ಪಾಡ್ಯಾರ ಕಾಡು ಕಡಪಾಯರ ಅಂಚದ್ ಲುಪ್ಪಕ ಒಂಜಿ ಆತ್ತು ಪಾಪಿ ವ್ಯಕ್ತಿ ಆದಿತ್ತೇರು ಅಂಚದ್ ಗಡಿಪಾರ್ದ ಜಾಗೆಡ್ಲ ದಿಗ್ಭ್ರಮೆ ಆಯ್ನ ಪತನ ಆಯ್ನ ತಿರಸ್ಕರಿಸಲ್ಪಡ್ನ ಲುಂಪಕ ಆರ್ನೊಳೆ ಯಾರು ಯೋಚನೆ ಮಂತೆರಿಗೆ ಪಣ ಅರೆಗೆ ಆಂಡು ಎನ್ನ ಪೊಪ್ಪ ಏನನು ದೂರ ಕಳಪಾದೇರು ಬೊಕ್ಕ ಏನ ಸಂಬಂಧದಕ್ಲ
ಆಕ್ಷೇಪಣೆ ಒಂಜಿ ಬಿರೆಲ್ನೆಲ ದೆರ್ತು ಜರ್ಪಂಡ ಎನ್ನ ಬಗ್ಗೆ ಕೇಂದ್ರ ಯಾನ್ ಇತ್ತೆ ದಾದ ಮನ್ಪೊಡು ಕಾಡುಲ್ಲೇರಿ ಯಾನ್ ದಾದ ಮನ್ಪೊಡು ಅಯೆ ಪಾಪ ಪೂರ್ಣವಾದ ಸಂಚು ರೂಪಿಸದ ಯಾನ್ ಕತ್ತಲೆದ ನೆಪಟ್ ನಗರಗ ಪೋದು ಐತ ಸಂಪತ್ತಲೇನು ಲೂಟಿ ಮನ್ಪ ತುಲೆ ಕಾಡಿಗೆ ಪೋಂಡಲ ಅರ್ನ ಬುದ್ಧಿ ಹೆಂಚಿನ ಯಾನಿತ್ತ ಕತ್ತಲೆ ನಗರಗ ಪೋಪೆ ಪೋದು ಅಲ್ಪದ ಸಂಪತ್ತನ್ನು ಮತ್ತು ಲೂಟಿ ಮನ್ಪೆನ್ ಅಂಚದ ಪಗೆಲ್ಡ್ ಕಾಡಡಿಪ್ಪೆ ಬೊಕ ರಾತ್ರಿಡ್ ಪಿರ ಪೋದು ಆ ನಗರಗ ಪೋಪೆ ಅಂದ್ ಅಂಚ ಪ್ಲಾನ್ ಮಂತೇರು ಇಂಚ ಯೋಚಿಸದು ಆ ಪಾಪಿ ಲುಂಪಕ ಕಾಡದ ಕತ್ತಲೇನು ಪ್ರವೇಶ ಮಂತರಿಗೆ ಕಾಡು ಪಿದಡೇರು ಅಂಚದ ಆರು ಪಗೆಲ್ಡ್ ಸುಮಾರು ಪ್ರಾಣಿಲೇರೇನು ಕೆರೊಂದಿತ್ತೇರು ಕಾಡಡಿತ್ತದು ಪಗೆಲ್ಡ್ ಕಾಡು ಉಪ್ಪುನೆ ರಾತ್ರಿಡ್ ನಗರಕ್ಕೆ ಪೋಪುನೆ ಬೊಕ್ಕ ರಾತ್ರಿ ಯಾರು ನಗರಡ್ ಪುರಾ ರೀತಿದ ಬೆಳೆಬಾಲುನ ವಸ್ತುಲೇನು ಪಣ ಬಂಗಾರ ವಜ್ರ ವೈದೂರ್ಯ ಇಂಚಿನ ಮಾತೆಲ್ಲ ಕಂಡೊಂದಿತ್ತರಿಗೆ ಅಂಚದ್ ನಗರದ ಜನಕ್ಲಾರೇನು ಸುಮಾರು ಬಾರಿ ಪತ್ತೇರಿಗೆ ಸುಮಾರು ಜಾರಿ ತಿಗದು ಬುರಿಯಾರು ಅಣ್ಣ ರಾಜನ ಪೋಡಿಗೆ ಹಿಡ್ದು ಅರೆಂದಾದ ಮಂತುಂತೇರು ಬುಡ್ದು ಬಿಡು ಅಂತೀರಿ ಎಂಚಿನಾಲ್ನ ರಾಜನ ಮಗೆ ಅತ್ತ ನಾವು ದಾದ ಮನ್ಪುನೇನು ಅಂಚದ ಅಕ್ಲೊಲೆ ಯೋಚನೆ ಮಂತೇರಿಗೆ ಈ ಲುಂಪಕ್ಕನ ದುಂಬುದ ಜನ್ಮದ ಸಂಚಿತ ಪಾಪಲೆ ಆಯ್ಗ ರಾಜ ಸೌಲಭ್ಯನ ಕಳೆಯುಣ್ಣಂಚೆನೆ ಮಂತದ ಸಾಮಾನ್ಯ ಸ್ವಾರ್ಥಿ ಕಳುವೆನಂಚೆನೆ ಪಾಪಡ್ದು ವರ್ತಿಸೋಂದುಪ್ಪುನಂಚೆನೆ ಒತ್ತಾಯಿಸೋಂದುಪ್ಪುಡು ಮತ್ತೆ ನಮ್ಮಂತುಲೆ ಈ ನಮ್ಮನ್ನು ಪಾಪ ಕಾರ್ಯ ಮನ್ಪುಲೆಕದಾದ ಮನ್ಪವನೆ ನಮ್ಮ ಪೂರ್ವ ಕರ್ಮ ಅದೇ ನಮ್ಮ ಜನ್ಮಾಂತಡಿ ಎಂಚಿಂಜ ಮಂತ ಗೊತ್ತಿಲ್ಲ ಆ ಪಾಪ ನಮ್ಮ ಕಲೆಯವನು ತುಲೆ ಪಾಪ ಮನ್ಪುನ ಪ್ರವೃತ್ತಿ ಉಪ್ಪುನು ಅಯ್ನ ಬೇರು ಸಮೇತ ದೆಪ್ಪೊಡಿಗೆ ಬೇರು ಸಮೇತ ಅವು ದೆಪ್ಪುನ ಎಂಚ ಭಾಗವತಡ್ ಶುಗದೇವ್ ಗೋಸ್ವಾಮಿ ಭಾಗವತಡ್ ಪನ್ಪೇರು ಆಜಿನೇ ಸ್ಕಂದಡ್ ಅವು ಎಂಚ ಪಂಡ ಭಕ್ತಿದ ಮೂಲಕ ಮಾತ್ರ ನಮ್ಮ ಬೇರೆ ಸಮೇತ ಈ ಪಾಪದ ಪಣ ಬೊಕ್ಕ ಚೆಗುರುನ್ನೆ ಇಚ್ಚಿ ಅಂಚ ನಮಕ್ ದೆಪ್ಪೆರಾಪಣೆಗೆ ಭಕ್ತಿ ಸೇವೆ ತೊಡಗೋಡು ಅಂಚದ ಅಕ್ಲೆ ಇಂಚ ತೆರಿಯೊಂಡೇರು ಅಂಚದ ಮಾಂಸ ತಿನ್ಪುನಾಯ ಆಂಡಲ ಲುಂಪಕ ಪ್ರತಿದಿನ ಈ ಫ್ರೂಟ್ಸುಲೆಲ್ಲ ತಿನ್ನೊಂದಿತ್ತೆಗೆ ಅಂಚದ ಆಯ್ ಒಂಜಿ ಪರ ಒಂಜಿ ಆಲದ ಮರತ್ತ ತೀರ್ಥ ವಾಸ ಮಂತೊಂದಿತ್ತೆಗೆ ಅಂಚದ ಅವು ಆಯ್ಗ ಗೊತ್ತಿಜ್ಜಂಚೆನೆ ಭಗವಾನ್ ವಾಸುದೇವಗ್ ಮಸ್ತ್ ಪ್ರಿಯವಾದಿತ್ತಂಡ ವಾಸ್ತವಾದ ಸುಮಾರು ಜನ ಕಾಡದ ಪೂರಾ ಮರತ್ತ ಅಧಿಪತಿ ಪಂಡ ಪ್ರತಿದಿನತ್ತ ವಿಭಾಗದ ಮುಖ್ಯಸ್ಥ ಪಂಡದ ಐನ್ ಪೂಜೆ ಮಂತೊಂತೇರು ಪಂಡ ಒಂಜಿ ಮರಣ್ ಪಂಡ ನಮ್ಮ ಗೊತ್ತುಂಡು ಅದೇ ವೃಕ್ಷಾನ ಅಶ್ವತೋಸ್ಮಿ ಅಂಚದ ಭಗವಂತ ಪನ್ಪೇರು ಯಾನ್ ಮರಕ್ಕಲ್ನೇಟ್ ಅಶ್ವತ್ಥ ಅಂಚದ ಆ ಕಾಡದ ಅಶ್ವತ್ಥ ಮರಟ್ ಭಗವಂತ ಉಪ್ಪೇರು ಅದೇ ಮೂಲತೋ ಬ್ರಹ್ಮ ರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯ ತೇ ನಮಃ ಸ್ಕಂದ ಪುರಾಣ ಪನ್ಪುಣ್ ಅಂಚದ ಅಶ್ವತ್ಥ ಮರ ಆತೋ ಆಸ್ಪೀಷಿಯಸ್ ಅದೇ ನಮ್ಮ ಸುತ್ತು ಬರೋಡಿಗೆ ಭಾರಿ ಎಡ್ಡೆಗೆ ಅಶ್ವತ್ಥ ಆಯ್ತಾ ಗಾಳಿ ಇನ್ನು ಮತ್ತು ಭಾರಿ ಶಾಸ್ತ್ರ ಭಾರಿ ಆಯ್ತಾ ಇನ್ನು ಮನ್ಪುಣ್ ಪಂಡ ಸ್ಕಂದ ಪುರಾಣ ಅಧ್ಯಯನ ಅಶ್ವತ್ಥ ಮರತ ಮಹಿಮೆದ ಬಗ್ಗೆ ಒಂಜಿ ಅಧ್ಯಯನ ಪನ್ಪೇರು ಅಂಚದ ಇಂಚ ಐನ್ ಪೂಜಿಸೋಂದಿತ್ತೇರು ಅಂಚ ಟೈಮ್ ಕರಿಲೆಕ್ಕನೆ ಈ ಲುಂಪಕ್ಕ ಸುಮಾರು ಪಾಪ ಬೊಕ್ಕ ಖಂಡನೀಯ ಚಟುವಟಿಕೆಗಳನ್ನು ಮಂತೊಂದು ಇಪ್ಪುನಾಗ ಸಫಲ ಏಕಾದಶಿ ಬತ್ತನಿಗೆ ಒಂಜಿ ದಿನ ಮೇ ಮಸ್ತ್ ತುಲೆ ಈ ಕಥೆನ ಪನ್ಪುನೆ ಪಂಡ ಏಕಾದಶಿಗೆ ಏತ ಫಲ ಉಂಡು ಅಂಚದ ಬೇರೆ ಇಂಚ ಪೂರ ಪಾಪ ಚಟುವಟಿಕೆ ಮಂತೊಂದು ಉಪ್ಪುನಾಗ ಸಫಲ ಏಕಾದಶಿ ಬತ್ತನಿಗೆ ಅಂಚದ ಏಕಾದಶಿತ ದಿನ ದುಂಬುದ ದಿನ ದಶಮಿ ಅದೇ ದಶಮಿ ಏಕಾದಶಿ ದ್ವಾದಶಿ ಏಕಾದಶಿ ದುಂಬುದ ದಿನನ ದಶಮಿನ್ ಪನ್ಪೇರು ಮನದಾನಿನ ದ್ವಾದಶಿನ್ ಪನ್ಪೇರು ಅಂಚ ದಶಮಿ ಲುಂಪಕ್ಕೆ ತನ್ನ ಕಡಿಮೆ ಹಾಸಿಗೆದ ಪಣ ವಸ್ತ್ರಲೇನದ ಕಾರಣ ತೀವ್ರವಾದ ಚಲಿಡ್ದವರ ನಿದ್ರೆ ಇಜ್ಜಂದೆ ಇಡೀ ರಾತ್ರಿ ಕಲೆಯೋಡಾದ ಬತ್ತನಿಗೆ ಅಂಚದ ಅರೆಗೆ ದಾದಾಂಡ್ ಇಡೀ ರಾತ್ರಿ ಪಣ ನಿದ್ರೆ ಇಜ್ಜಂದೆ ಒಂಜಿ ದಿನ ಕಲೆಯೋಡಾದ ಬತ್ತನು ಐಕ್ ಚಲಿ ಅರೆಗ ಶಾಂತಿನ ಮಾತ್ರ ಅತ್ತಂದೆ
ಆರ್ನ ಜೀವನನೇ ಕಸಿಯೊಂದಿಗೆ ಪಂಡ ಸೂರ್ಯ ಉದಯಿಸೋನ ಪೊರ್ತುಗೋ ಸೈಪುನ ಸ್ಥಿತಿಟ್ ಆರ್ನ ಈ ಕೂಳಿ ಕಿಟ ಕಿಟ ಅಂದ್ ಪನೊಂದತೆ ಚಲಿಟ್ ಕೊಟ್ಟು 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 ಕಡೆಯರೆ ಸ್ಟಾರ್ಟ್ ಆಪುಂಡು ಅಂಚದ ಬೊಕ್ಕ ಕೋಮದಂಚಿನ ಸ್ಥಿತಿ ಟಿತ್ತೆರಿಗಾರ ಪಣ ಅಂಚಿನ ನೆಟ್ಟು ಚಲಿಟ್ಟು ವಾಸ್ತವಾದ ಆ ಇಡೀ ಏಕಾದಶಿ ಬುಲ್ಪು ಆರು ದಿಗ್ಭ್ರಮೆಟ್ಟೆ ಇತ್ತೆರು ಬೊಕ್ಕ ತನ್ನ ಕೋಮದಂಚಿನ ಸ್ಥಿತಿಡ್ದು ಪಿದೈ ಬರ್ರೆ ಸಾಧ್ಯ ಈಜಿಗಾರಿಗೆ ಅಂಚ ದಾದಂಡ್ ದಶಮಿದಾನಿ ಅರೆಗ್ ಪಂಡ ಈ ನಿದ್ರೆ ಇಚ್ಚಿ ಚಲಿತ್ತ ನೆಟ್ಟು ಜೋರು ಚಲಿ ಇತ್ತನು ಅದೇ ಈ ನೆಟ್ಟು ನಾವು ಗೊತ್ತು ಚಲಿ ಸ್ಟಾರ್ಟ್ ಆನಂದ್ ಪನ್ಪ ಅಂಚದ ಅರೆಗ್ ನಿದ್ರೆ ಇಚ್ಚಿ ನಿದ್ರೆ ಇಜ್ಜಂದ್ರೆ ಮನದ್ದನೆ ಯಾರನ್ನ ಸ್ಥಿತಿ ಅಂಚ ಕೋಮಗ್ ಪೋಯಿನಂಚೆನೆ ಪಣ ಭಯಂಕರ ಚಲಿಗೆ ಅಂಚದ ಅರೆಗ್ ಪಿದೈ ಬರ್ರೆನೆ ಸಾಧ್ಯ ಇಜಿಗೆ ಅಂಚದ ಸಫಲ ಏಕಾದಶಿತ ಮಧ್ಯಾಹ್ನ ಬಣ್ಣಗ ಈ ಪಾಪಿ ಲುಂಪಕ್ಕೆ ಲಾಸ್ಟ್ಗಾಗಿ ಎಚ್ಚರಿಗೆ ಹಣ್ಣು ಪಣ ಮಸ್ತೊಂದು ವಾದಿತ್ತಾರೆ ನಿದ್ರೆ ಮತ್ತೆ ಇಜ್ಜಂದೆ ಆ ಆಲದ ಮರತ ತೀರ್ಥದ ತನ್ನ ಜಾಗೆಡ್ ಲಕ್ಕದ ಲಕ್ಕೆರೆ ಯಶಸ್ವಿ ಆರೆ ಅಂಡ ಆರು ದಿನ ಪ್ರತಿ ಪಜ್ಜೆಡ್ಲ ಆರು ನೆಲಕ್ಕೆ ಬೂರಿಗೆ ಪಣ ಪಣ ಶಕ್ತಿ ಇಜ್ಜಾರೆಗು ನಿದ್ರೆ ಇಜ್ಜಿ ಬೊಕ್ಕ ಒಂಥರ ಚಲಿ ಜಡ ಪತ್ಲೆಕ ಆದಿತ್ತು ನಂಚದ ಕುಂಟನಂಚೆನೆ ನಿಧಾನವಾದ ಬೊಕ್ಕ ಹಿಂಜರಿಕೆಡ್ದು ನಡತೆರು ಅಂಚದ ಕಾಡದ ಮಧ್ಯಡ್ ಅರೆಗ್ ಬಡವು ಬಾಜೆಲಡ್ದು ಮಸ್ತ್ ನರಳ್ದಿತ್ತೇರು ಅಂಚ ಲುಪ್ಪಕ ಎಂಚ ಪಂಡ ಮಸ್ತ್ ದುರ್ಬಲ ಆದಿತ್ತೇರು ಪಂಡ ಅರ್ನ ಬಾಡಿಡ್ ಶಕ್ತಿ ಇಜ್ಜಂಡು ದಾಯಪಂಡ ಆರ ಇಡೀ ದಿನ ಒಂಜಿ ಪ್ರಾಣಿಲ ಕಿರ್ತಿಜರಿಗೆ ತುಲೆಂದು ಆರ ಅಜ್ಞಾನಡ್ ಮಂತನೆ ಗೊತ್ತಿಜಾರಿಗೆ ಏಕಾದಶಿ ಪಣ ತೆರಿದ ಮಂತನೆ ಎತ್ತಾರು ಈ ಉಪವಾಸನ ಅಂಚದ ಆನೆ ಯಾರು ಕೆರ್ನೆ ಇಜ್ಜೇರು ಒಂಜಿ ಪ್ರಾಣಿಲ ಇಜಿನ ಆ್ಯಪಲ್ ಆರು ಪ್ರಾಣಿ ಕೆರೆ ಒಂದೇ ಇತ್ತೇರು ಅಂಚದ ಒಂಜಿ ಪ್ರಾಣಿಲ್ನ ಕೆರೆರ ಗಮನ ಹರಿಸಾರೆ ಇಜಿನ ಶಕ್ತಿ ಕ್ರೋಢೀಕರಿಸಾರೆ ಅಲ್ಲ ಆರೆಗೆ ಸಾಧ್ಯ ಆಯ್ಜಿ ಬದಲ್ಗಾರು ಅರ್ನಾತೆಗಾರೆ ನೆಲಕ್ಕೆ ಬೂರ್ನ ಫಲಕ್ಲೇನು ಮಾತ್ರ ಸಂಗ್ರಹಿಸರು ಅರೆಗ ಅವೇ ಗತಿ ಇತ್ತರಾಣಿ ಅಂಚದು ಕಾಡು ಪಣ್ಣಗ ಅವಳು ಮಸ್ತ್ ಫ್ರೂಟ್ಸ್ ಅವಳು ಮಾತ್ರ ತಿಕ್ಕೊಂಡತೆ ಕಾಡು ಅಂಚದು ನೆಲಕ್ಕೆ ಬೋರ್ನ ಫಲವಸ್ತನ ಮಾತ್ರ ಸಂಗ್ರಹ ಮಂತೇರು ಆರು ಆ ಆಲದ ಮರತ್ತ ಅಲ್ಪ ಇಲ್ಲಗ್ ತಿರುಗುನ ಪೊರ್ತುಗು ಸೂರ್ಯ ಮುರ್ಕೇರಿಗೆ ಅದೇ ಪಂಡ ಬಯ್ಯಾಂಡು ಅಂಚದ ಆ ಫಲಕ್ಲೇನ ಆರು ಸೈಡ್ ದೀದ್ ಪಂಡ ಆ ಮರತ್ತ ಮುದೆಲ್ಡ್ ದೀದ್ ಲುಂಪಕ್ಕೆ ಬುಲಿಪೆರೆ ಸ್ಟಾರ್ಟ್ ಮಂತೇರಿ ಓ ಅಯ್ಯೋ ಎಂಕ್ ಯಾನ್ ಎಂಚಿನ ಮನ್ಪೋಡು ಎನ್ನ ಪ್ರೀತಿದ ಪೊಪ್ಪ ಎಂಕ್ ಎಂಚಿನ ಆಯ್ರೆ ಉಂಡು ಓ ಶ್ರೀಹರಿ ದಯದೀದ್ ಎನ್ನ ಮಿತ್ ಕರುಣೆ ತೋಜಾಲೆ ಬೊಕ್ಕ ಈ ಫಲಕ್ಲೇನ್ ಅರ್ಪಣೆ ಆದ ಸ್ವೀಕಾರ ಮನ್ಪುಲೆ ಕೂಡ ಆರು ಇಡೀ ರಾತ್ರಿ ನಿದ್ರೆ ಇಜ್ಜಂದೆ ಎಚ್ಚರವಾದಿಪ್ಪರೆ ಒತ್ತಾಯಿಸಲ್ಪಡೇರಿ ಆಂಡ ಈ ನಡು ಸರ್ವ ಕರುಣಾಮಯ್ಯಾಯನ ಪರಮ ದೇವೋತ್ತಮ ದೇವರು ಮಧುಸೂದನ ದೇವರು ಲುಂಪನ ಕನ ಕಾಡದ ಫಲದ ವಿನಮ್ರ ಅರ್ಪಣೆ ಹಿಡ್ದು ಸಂತೋಷ ಯಾರಿಗೆ ಅಂಚದ ಅರೆಗೆ ತುಲೆ ಅಂಚಿನ ಒಂಜಿ ಬುದ್ಧಿವತ್ತನು ದೇವರೇ ಕೊರೋಡು ಪನ್ಪುನ ಅಂಚ ದೇವರೇ ದಾದ ಮಂತೇರಾರು ಫ್ರೂಟ್ಸ್ನ ಅರ್ಪಣೆ ಮಂತೇರು ದೇವರೇ ಪಂಡೇರು ದಯದಿದ್ದ ಇದನ್ನು ಸ್ವೀಕರಿಸಲೇ ಆ ಫಲವಸ್ತುನ ಮಾತ್ರ ದೇವರಿಗಾರು ಸ್ವೀಕಾರ ಮಂತಾರೆ ಐಕೋಸ್ಕರ ಏಕಾದಶಿ ನಮ್ಮ ದೇವರಿಗೆ ಫ್ರೂಟ್ಸ್ ದಿಯೋಡು ಫ್ರೆಶ್ ತಾಜಾ ಅಂಚದ ಆ ತುಲೆ ಲುಂಪಕ್ಕ ಅರಿವಿಜ್ಜಂದೆ ಪೂರ್ಣ ಏಕಾದಶಿ ಉಪವಾಸನ ಆಚರಿಸರು ಬೊಕ್ಕ ಆ ದಿನ ಆರು ಪಡೆಯಿನ ಪುಣ್ಯರ್ದು ಆರು ಒವ್ವೇ ಹೆಚ್ಚಿನ ಅಡೆತಡೆ ಇಜ್ಜಂದು ತನ್ನ ರಾಜ್ಯನ ಅರ್ಧಾದ ಮಂತರಿಗೆ ಮರಳ್ದು ಪಡೆಯರಿಗೆ ಪಣ ಅರೆಗೆ ಪಿರ ಪೋಯರಾರು ಪೂರ ನೇಡ್ದು ಅಂಚದ ಇಂದು ಈ ಏಕಾದಶಿತ ಮಹಿಮೆ ಅಂಚದ ಭಗವಂತ ಪನ್ಪೇರು ಕೇನ್ಲಾ ಓ ಯುಧಿಷ್ಠಿರ ಆಯ್ನ ಹೃದಯಡ್ ಪುಣ್ಯದ ಒಂಜಿ ತುಣುಕು ಮೊಲೆಯೊಡೆನಗ ರಾಜ ಮಹಿಷ್ಮತನ ಮಗಗ್ ಎಂಚಾಯಂಡು ಪಂಡದು
ಏಕಾದಶಿದ ನಂತರದ ದಿನ ಸೂರ್ಯ ಆಕಾಶಡ್ ಪುರ್ಲಾದ ಉದಯಿಸನಗ ಒಂಜಿ ಸುಂದರವಾಯಿನ ಕುದುರೆ ಲುಂಪಕನ್ ನಾಡುನಂಚೆನೆ ಆರ್ನ ಕೈತಡೆ ಬತ್ತದುಂತುನಿಗೆ ಅಂಚದ ಆ ದಿನ ದಾದ ಮಂತೆರಾರು ಏಕಾದಶಿ ಉಪವಾಸ ಪತ್ತೇರು ಅಜ್ಞಾನರೇ ಪತ್ತನೆ ಅವಳ ದೇವರನ ಕೃಪೆಟ್ಟು ಅಂಚದ ಅರೆಗ್ ರಾಜ್ಯ ತಿಕ್ಕೊಂಡು ಎಂಚ ಪಂಡ ಮಣದನಿ ಸೂರ್ಯೋದಯ ಬುಲ್ಪುಗ ಆನಗ ಪಂಡ ದಶಮಿ ದಾನಿ ಒಂಜಿ ಪುರ್ಲಾಯಿನ ಕುದುರೆ ಲುಂಪಕನ್ನ ಆಡೋನ್ ಬತ್ತನಿಗೆ ಅವೇ ಟೈಮ್ಡ್ ಸ್ಪಷ್ಟ ನೀಲಿ ಆಕಾಶಡ್ದು ಇದ್ದಕ್ಕಿದ್ದ ನಂಚಿನ ಒಂಜಿ ಧ್ವನಿ ಮೊಳಗಣಿಗೆ ಈ ಕುದುರೆ ನಿಕ್ಕೋಸ್ಕರ ಲುಂಪಕ ಐನ್ ಏಡ್ದು ಕುಡೈ ಕಾಡಿಡ್ದು ನಿನ್ನ ಕುಟುಂಬನ ಭೇಟಿ ಮನ್ಪೆರೆ ವೇಗವಾದ ಸವಾರಿ ಮನ್ಪುಲ ಓ ರಾಜ ಮಹಿಷ್ಮತನ ಮಗ ಪರಮಪ್ರಭು ವಾಸುದೇವನ ಕರುಣೆಡ್ದು ಬೊಕ್ಕ ಸಫಲ ಏಕಾದಶಿನ ಆಚರಿಸೈನೆಡ್ದವರ ಈ ಗಳಿಸೈನ ಪುಣ್ಯದ ಬಲಡ್ದು ನಿನ್ನ ರಾಜ್ಯನು ಒವೇ ಹೆಚ್ಚಿನ ಅಡೆತಡೆ ಇಜ್ಜಂದೆ ನಿಕ್ ಹಿಂದಿರುಗಿಸಲಾಪುಂಡು. ಈ ಅತ್ಯಂತ ಮಂಗಳಕರವಾಯಿನ ದಿನತ್ತಾನಿ ಉಪವಾಸ ಮನ್ಪುನೆಡ್ದು ಈ ಪಡೆಯಿನ ಪ್ರಯೋಜನ ದುವಾದುಂಡು ಅಂಚದ ನಿನ್ನ ಪೊಪ್ಪನ ಕೈತಡೆ ಪೋಲ ಬೊಕ್ಕ ರಾಜವಂಶಡ್ ನಿನ್ನ ನ್ಯಾಯಯುತ ಸ್ಥಾನನ ಈ ಅನುಭವಿಸಲ ಅಂದ್ ತುಲೆ ಭಗವಂತನೇ ದಾದವಂತೆರು ಕುದುರೆನ ಕಳಪಾಯರು ಅಂಚದ ಮಿತ್ತು ಹಿಡ್ದು ಮೊಳಗೊಂದುಪ್ಪುನ ಈ ದೈವದ ಪಾತ್ರೆಗಳೇನು ಕೇಳಿಡ್ದು ಬೊಕ್ಕ ಪಂಡ ಧ್ವನಿ ಮಾತ್ರ ಕೇಳಿನಾರೆಗ ಆಕಾಶವಾಣಿ ಧ್ವನಿ ಮಾತ್ರ ಕೇಳು ಪನ್ಪುನಕಲ್ ತೋಜ್ಜೇರು ಅಂಚದ ಕೇಳು ಭಗವಂತನೇ ಪನ್ನೆ ಅಂಚದ ಕೇಳಿಡ್ದು ಬೊಕ್ಕ ಲುಂಪಕ ಕುದುರೆನು ಬರ್ತದ ಚಂಪಾವತಿ ನಗರಗ ಪೋಯರ್ಗೆ ಸಫಲ ಏಕಾದಶಿ ತಾನಿ ಉಪವಾಸ ಮಂತನೆಡ್ದು ಆರು ಗಲಿಸೈನ ಪುಣ್ಯಡ್ದು ಆರು ಕುಡರ ಪುರ್ಲಾಯಿನ ಕುಡರ ಪುರ್ಲು ರಾಜಕುಮಾರ ಆಯರು ಬೊಕ್ಕ ಪರಮ ದೇವೋತ್ತಮ ಹರಿನ ಕಮಲದ ಪಾದಲೇಡ್ ತನ್ನ ಮನಸ್ಸನ್ನು ಲೀನ ಮನ್ಪೆರೆ ಸಾಧ್ಯ ಅಣಿಗೆ ಬೇತೆ ರೀತಿಡ್ ಪನ್ಪುನಾಂಡ ಅವು ಎನ್ನ ಶುದ್ಧ ಭಕ್ತೆ ಆಯೆ ಭಗವಂತ ಪನ್ಪೆರು ಯುಧಿಷ್ಠಿರಗ್ ಆಯೆ ಎನ್ನ ಶುದ್ಧ ಭಕ್ತೆ ಆಯೆ ತುಲೆ ಅಂಚಿನ ಪಾಪಿಲ ಶುದ್ಧ ಭಕ್ತೆ ಆಯೆ ಐಕೋಸ್ಕರ ಏಕಾದಶಿ ಪತ್ತೋಡು ಪನ್ಪುನೆ ಪೂರ ಸಮಸ್ಯೆಗಳ ಪರಿಹಾರ ಏಕಾದಶಿ ಅಂಚದ ಲುಂಪಕ ತನ್ನ ಪೊಪ್ಪ ರಾಜ ಮಹಿಷ್ಮತಗ ತನ್ನ ವಿನಮ್ರ ನಮಲೆನೆನ್ ಅರ್ಪಿಸರು ಕುಡೋರ ತನ್ನ ರಾಜಕುಮಾರನ ಜವಾಬ್ದಾರಿನ ಸ್ವೀಕಾರ ಮಂತೆರು ತನ್ನ ಮಗೆ ವೈಷ್ಣವ ಆಭರಣಲು ತಿಲಕಡ್ದು ಪಂಡ ಊರ್ಧ್ವ ಪುಂಡ್ರ ಈಗ ತಿಲಕ ಅದೇ ಇತ್ತೆ ನಮ್ಮ ಮಾರ್ಗಶೀರ್ಷ ಮಾತ್ಮೇಡ ಅವೇನೆ ಕಲ್ತೊಂದುಲ್ಲ ತಿಲಕದ ಮಹಿಮೆಲ್ನ ಭಗವಂತ ಪಂಡೇರ ಅಲಂಕೃತ ಆಯ್ನೇನ ತುಯಿನ ರಾಜ ಮಹಿಷ್ಮತ ಆಯಗ್ ರಾಜ್ಯನ ಕೊರ್ದು ಬುಡಿಯರಿಗೆ ಬೊಕ್ಕ ಲುಂಪಕ್ಕೆ ಸುಮಾರು ವರ್ಷದ ಕಾಲ ಅಡೆತಡೆ ಇಜ್ಜಂದೆ ರಾಜ್ಯನ ಆಲಿಯಗೆ ಬೊಕ್ಕ ಏಕಾದಶಿ ಬನ್ನಗ ಮಾತಾಯಿ ಮಹಾಭಕ್ತಿರ್ದು ಪರಮಪ್ರಭು ನಾರಾಯಣನ್ ಪೂಜೆ ಮಂತೊಂದಿತ್ತರಿಗೆ ಬೊಕ್ಕ ಶ್ರೀಕೃಷ್ಣನ ಕರುಣೆಡ್ದು ಆರು ಪುರ್ಲಾಯ್ನ ಬೊಡೆದಿನ ಬೊಕ್ಕ ಉತ್ತಮವಾಯ್ನ ಮಗನ ಪಡೆಯರಿಗೆ ಲುಂಪಕೆ ಬೊಕ್ಕ ವೃದ್ಧಾಪ್ಯಡು ಲುಂಪಕೆ ತನ್ನ ರಾಜ್ಯನ ತನ್ನ ಮಗ ಕೊಪ್ಪಿಸೆಗೆ ಬೊಕ್ಕ ಆರ್ನ ಸ್ವತಃ ಪೊಪ್ಪ ರಾಜ ಮಹಿಷ್ಮತ ಅರೆಗೆ ಒಪ್ಪಿಸೈನಂಚೆನೆ ನಂತರ ಲುಂಪಕೆ ತನ್ನ ಗಮನನ್ ನಿಯಂತ್ರಿತ ಮನಸ್ಸು ಬೊಕ್ಕ ಇಂದ್ರಿಯದೊಟ್ಟಿಗೆ ಕೃತಜ್ಞತೆಡ್ದು ಪರಮಪ್ರಭುಗೂ ಸೇವೆ ಸಲ್ಲಿಸಾರೆ ಸಮರ್ಪಿಸಾರೆ ಕಾಡಿಗೆ ಪೋಯಿಗೆ ಪಣ ಪೂರ ಟೈಮ್ ಆಂಡು ದುಮ್ಮದ ಕಾಲಡ್ ಅಂಚ ಮಂತೊಂತೇರು ಅಂಚದ ಪೂರಾ ಭೌತಿಕ ಆಸೆಲೆಡ್ದು ಶುದ್ಧ ಆದ ಆರ ತನ್ನ ಪರತ್ ಭೌತಿಕ ದೇಹನ್ ಬುಡಿಯರು ಮತ್ತೆ ಈ ದೇಹನ ಒಂಜಿ ದಿನ ನಮ್ಮ ಬುಡೋಡೆ ಅಂಚದ ಐಕದುಂಬು ನಮ್ಮ ಸಾಧನ ಮನ್ಪೋಡು ದೇವರಿಯರು ಧರ್ಮ ಎಂಚಿನ ನಮ್ಮ ದಾಯಿ ಈ ಜಗತ್ತು ಬೈದ ಇದೇನು ಮಾತ ಕಲ್ಪೋಡು ಈ ಭೌತಿಕ ಜಗತ್ತು ನಮ್ಮ ಬೈದ ಅಜ್ಞಾನ ಪಂಡ 4 ದಿನ ಇತ್ತದ ನಾಯಿ ಪುಚ್ಚದೆಲಕ ಸೈಪುನ ಎತ್ತು ನಮ್ಮ ಅದೇ ತಿರಿಯೋಡು ಯಾನ್ ಏರು ಮನುಷ್ಯ ಅದು ಏರು ಪುಟ್ಟುದಿರ್ತುಲೆ ಅಕ್ಲಿಗೆ ಪೂರಾ ಸಮಸ್ಯೆ ಇರ್ದಲ್ಲ ಪಿದೆ ಬರೋಳಿಗೆ ದೇವರೇನು ತಿರಿನ ಅಂಚ ದೇವರೇನು ತಿರಿಯುನ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಅರ್ನ ಭೌತಿಕ ದೇಹನ ತ್ಯಜಿಸಾಯರ ಬೊಕ್ಕ ಇಲ್ಲಾಗ ಪಿರಪೋಯರ ಭಗವಂತನ ಕೈತಡೆ ಪೋಯರು ಪಂಡ ಇಲ್ಲಡೆ ಪಂಡ ನಮ್ಮ ಇಲ್ಲು ನಮ್ಮ ಇನ್ಯಾವೇ ಕಲ್ಪಗ ಇನ್ನಿತ ಕ್ಲಾಸೆಡ್
ಅವೇ ಅಲ್ಲಿದೆ ನಮ್ಮ ಮನೆ, ಇಲ್ಲಿ ಬಂದೆ ಸುಮ್ಮನೆ. ನಮ್ಮ ನಿಜವಾಯಿನ ಇಲ್ಲ ವೈಕುಂಠ. ಅದೇ ಅವು ಒಂದು ಹತ್ತು ಕದ ಬಾಗಿಲಿರಿಸಿದ ಕಳ್ಳ ಮಣೆಂದು ನಿಜವಾಯಿನ ಇಲ್ಲತ್ತು ನಮ್ಮ ಇಲ್ಲವು ಭಗವಂತನ ಲೋಕ. ಅಂಚ ತನ್ನ ಪೂಜ್ಯ ಪ್ರಭು ಶ್ರೀಕೃಷ್ಣನ ಪಾದ ಕಮಲದ ಕೈತಡೆ ಸ್ಥಾನನ್ ಪಡೆಯರು ಓ ಯುಧಿಷ್ಠಿರ ಲಂಪಕ್ಕೆ ಮಂತನಂಚೆನೆ ಎನನ್ ಸಮೀಪಿಸೈನಾಯೆ ದುಃಖ ಬೊಕ್ಕ ಆತಂಕದ ಸಂಪೂರ್ಣವಾದ ಮುಕ್ತಿ ಆಪೆ. ವಾಸ್ತವಾದ ಏರು ಈ ವೈಭವಯುತ ಸಫಲ ಏಕಾದಶಿನ ಸರಿಯಾದ ಆಚರಣೆ ಮನ್ಪೆರ ಲುಂಪಕನಂಚೆನೆ ಅರಿವಿಜ್ಜಂದೆಲ್ಲ ತುಲೆ ಲುಂಪಕ ಗೊತ್ತಿಜ್ಜ ಗೊತ್ತೇ ನಮ್ಮ ಅಂತೂ ಕೇನೊಂದಿಲ್ಲ ಮುಲ್ಪ ಪುರಾಣದ ಕತೆ ಕೇನೊಂದಿಲ್ಲ ಅಂಚತ್ತುಲೆ ಅರೆ ಗೊತ್ತಿಜ್ಜಂದೆ ಆರ ಆಚರಣೆ ಮಂತದ ಆತ ಫಲ ತಿಕ್ಕನ ಅಂಚದ ಭಗವಂತ ಮುಲ್ಪ ಪನ್ಪೆರು ಲುಂಪಕನಂಚಿನೇ ಗೊತ್ತಿಜ್ಜಂದೆಲ್ಲ ಅಂಚ ನಮ್ಮ ಮಾತೆರಿಗಳಪ್ಪ ನೋಡಿ ಏಕಾದಶಿ ಪತ್ತುಲೆ ಅದೇ ಅಕಲ್ ಬಾಕಿದೇಟ್ ಇಂಟ್ರೆಸ್ಟ್ ಉಪ್ಪಾಯಿರು ಕ್ಲಾಸ್ ಕೇನು ನೆಟ್ಟು ಜಪ ಮನ್ಪು ನೆಟ್ಟು ಭಗವದ್ಗೀತೆ ಓದು ನೆಟ್ಟು ಅಟ್ಲೀಸ್ಟ್ ಪನ್ಲೆ ಅಕಲ್ ಖಂಡಿತ ಬರ್ಪೇರು ಭಕ್ತಿಗೆ ಏಕಾದಶಿ ಪತ್ತಲೆ ಮಾತಾಡಲ ಪನ್ಪನ್ನಮ್ಮ ಅದೇ ಅಕಲ್ ಬರ್ಪೇರು ಅದೇ ಕೆಲವರು ಎಂಕ್ಲ ಪ್ರಾಬ್ಲಮ್ ಆನು ನಿಂಚ ಒಂದು ಅಪ್ಪ ಪಂಡು ಬುಂಡಾಂಡ್ ತುಲೆ ಏಕಾದಶಿ ಪತ್ತು ನೀರಿನ ಪೂರ ಪ್ರಾಬ್ಲಮ್ ಸಾಲ್ವ್ ಆಪಣು ಮೂಜಿ ದಿನ ಟಿರೆಗೈತ ಪರಿಣಾಮ ಗೊತ್ತಾಪಣು ಪಲ್ಲೆ ಮಾತಾಡಲ ಪನ್ ತುಲೆ ಇಂಚಲ್ಲ ಭಕ್ತಿ ಕನ್ನಲೆ ಮಾತಾರಿಲ್ಲ ಅದೇ ಅಂಚ ನಮ್ಮ 4 ಜನಕ್ಕೆ ನಮ್ಮ ಪಂಡ ಈ ಜಗತ್ತು ನಮ್ಮ ಎಡ್ಡೆ ಮನ್ಪೋಡಿ ಅದೇ ಮಾತೆರೆಲ್ಲ ಭಕ್ತಿ ಕನೇರೆ ನಮ್ಮ ಪ್ರಯಾಸ ಮನ್ಪೋಡು ನಮ್ಮಲ ಪತ್ತೋಡು ಬಾಕಿದಕ್ಲೆಗೆಲ್ಲ ಪತ್ತೆರೆ ಪನೋಡು ಅವೇ ಅಂಚದ ಅಕ್ಲು ಈ ಜಗತ್ತಡ ಪ್ರಸಿದ್ಧರಾಪೇರು ತುಲೆ ಇರು ಏಕಾದಶಿ ಪತ್ತೇರು ಅಕ್ಲು ಸೈತನೇಡ್ದು ಬೊಕ್ಕ ಸಂಪೂರ್ಣವಾದ ವಿಮೋಚನೆಯನ್ನು ಹೊಂದುದು ವೈಕುಂಠದ ಆಧ್ಯಾತ್ಮಿಕ ಧಾಮಗ ಪಿರ ತಿರುಗುವೇರು ನೆಟ್ಟು ಒವೇ ಡೌಟ್ ಇಜ್ಜಿಂದ ಭಗವಂತ ಪನ್ಪೇರು ತುಲೆ ಏಕಾದಶಿ ಪತ್ತುನಕಲು ಭಗವಂತನ ಲೋಕಪ್ಪುಪೇರ ಐಟೋವೇ ಡೌಟ್ ಇಜ್ಜ ಅವತ್ತಂದೆ ಸಫಲ ಏಕಾದಶಿತ್ತ ವೈಭವಲೇನು ಕೇವಲ ಕೇನುನಾಯಗ ರಾಜಸೂಯ ಯಜ್ಞ ಮಂತನಾಯೆ ಪಡೆಯುನ ಅವೇ ಪುಣ್ಯನ ಪಡೆವೆ ತುಲೆ ನಮಕ್ ಇತ್ತು ಏತಿತ್ತೆ 1 ಗಂಟೆ ಅದೇ ನಮ್ಮ ಕ್ಲಾಸ್ ಕೇಂಡ ಅದೇ ಏಕಾದಶಿತ ಬಗ್ಗೆ ನಮಕ್ ನೆಟಿ ಎತ್ತು ಫಲ ಬತ್ತನ ಪಲ್ಲೆಗೆ ರಾಜಸೂಯ ಯಜ್ಞ ಮಂತನೆ ತುಲೆ ಧರ್ಮೋಗು ಮತ್ತೆ ಕೆಲವ್ರಿಗೆ ಗೊತ್ತೇ ಆಪುಜಿ ಅಂಚದ ಈ ಅವೇ ಪುಣ್ಯನಾಯ ಪಡೆವೆ ಕನಿಷ್ಠ ಪಕ್ಷ ಆಯ್ತನ ದುಂಬುದ ಜನ್ಮಡ್ ಸ್ವರ್ಗಗ್ ಪೋಪೆ ಆಂಡಲ ನಷ್ಟ ಉಲ್ಪುಂಡು ಅಂತ ಪನ್ಪೇರು ಅಂಚದ ಇಡೆಗ ಭವಿಷ್ಯೋತ್ತರ ಪುರಾಣದ ಪೌಷ ಕೃಷ್ಣ ಏಕಾದಶಿ ಜಿನ ಸಫಲ ಏಕಾದಶಿ ವೈಭವದ ನಿರೂಪಣೆ ಇಡೆಗ ಮುಕ್ತಾಂಡ ಅಂಚದ ಮುಲ್ಪ ಟೈಮಿಂಗ್ ಉಂಡು 14 ಡಿಸೆಂಬರ್ ಮಂಗಳವಾರ ಒಂದು ಸ್ಟಾರ್ಟ್ ಆಪುನೆ ಉಪವಾಸ ಆಜೆ 45ಕ್ಕೆ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಡಿಸೆಂಬರ್ 17ಕ್ಕೆ ಕುಡ್ಲದ ಟೈಮ್ ಅವೇ ಮುಲ್ಪ ಬ್ರೇಕಿಂಗ್ ಟೈಮ್ ಪಾಡ್ದು ಬೊಕ್ಕ ಗ್ರೂಪ್ ಉಡ್ ಮಾತಾಜಿ ಪಾಡುವೆರು ಅಂಚದ ಪಾರಾಯಣ ನವಂಬರ್ 17 ಬುಧವಾರ ಬುಲ್ಪುಗು ಆಜೆ 40 10:33 ಅಂಚದ ಇಡೆಗ ಈ ಭವಿಷ್ಯ ಒಂದು ಭವಿಷ್ಯೋತ್ತರ ಪುರಾಣ ಬರ್ಪುನ ಸಫಲ ಏಕಾದಶಿತ ಮಹಿಮೆ ಇಡೆಗ